भगवते वासुदेवाय। ओम नमो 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 भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमम् देवीं सरस्वतीं व्यासम् देवीं सरस्वतीं व्यासं ततो जयमुदीरयेत्। ततो जयमुदीरयेत्। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवत सेवया भगवती उत्तम श्लोके श्लोके भक्तिर्भवति नैष्टिकी। भक्तिर्भवति नैष्ठिकी। हरे हरे कृष्ण। ಕೃಷ್ಣ ಮಾತ್ರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಭಕ್ತನಂಚಿನ ಮಾತ ಭಗವತ್ ಭಕ್ತರಿಗ್ಲ ಹರೇ ಕೃಷ್ಣ ನಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 26ನೇ ಅಧ್ಯಾಯಡುಲ್ಲ ಅಂಚದ ನಮ್ಮ ಈ ನೆಟ್ಟು ಜೀವ ಪ್ರಕೃತಿ ಪುರುಷ ಈ ಮೂಜತ ವಿಷಯದ ಬಗ್ಗೆ ಕಪಿಲ ಭಗವಂತ ಪಂಪೇರು ಅವೇ ನಮ್ಮ ಇನ್ನಿತ ಕ್ಲಾಸ್ ಬೇರುಳ್ಳ 2 ಶ್ಲೋಕ ಇನ್ನಿತ ಕ್ಲಾಸ್ ನಮ್ಮ ಚರ್ಚೆ ಮಾಡ್ತುಗ ಬಾರಿ ತುರ್ಲುದ ವಿಷಯ ಪಂಡಂದು ಪುರ ತತ್ವಜ್ಞಾನ ಸಾಂಖ್ಯ ನಮಗೆನ್ಬಾ ಐನ ಕಪಿಲ ಭಗವಂತ ಆರ್ನ ಅಮ್ಮ ಐನ ದೇವಹೂತಿಗೆ ಪೂರ ಪಂಡದ್ ಪುರೋರು ಅಂಚ ನಮ್ಮ ತಿರಿಯೋಡ ಐನ ವಿಷಯ ಇದನ್ ತಿರಿಂಡ ನಮ್ಮ ಬಂದ ನಡೆದು ನಮ್ಮ ಬಿಡುಗಡೆ ಆಪದೆ ಪಂಪೇರು ಓಕೆ ಇಂಚದ ಶ್ಲೋಕ 7 ಚಾದ ಪಂಪೇರು ಮೂಜಿ ಸರಿ ಶ್ಲೋಕ ಪಂಪೆ ಬಪಂಡ ಮಾಚಲಿದ್ದೇನೆ ರಿಪೀಟ್ ನಮ್ಗುಗ ತದಸ್ಯ ಸಂಸ್ಕೃತಿರ್ಬಂಧ ಪಾರತಂತ್ರ್ಯ ಚ ತತ್ಕೃತಂ ಭವತ್ಯ ಕರ್ತೃ ಈಶಸ್ಯ ಸಾಕ್ಷಿನೋ ನಿವೃತ್ತಾತ್ಮನಾ ತದಸ್ಯ ಸಂಸ್ಕೃತಿರ್ಬಂಧ ಪಾರತಂತ್ರ್ಯಂ ಚ ತತ್ಕೃತಂ ಭವತ್ಯ ಕರ್ತೃರೀಶಸ್ಯ ಸಾಕ್ಷಿನೋ ನಿವೃತ್ತಾತ್ಮನಾ ನಾನವರ ಪಂಪೆ ಬೊಕನ ಮಾತೆಲ್ಲಿ ರಿಪೀಟ್ ಮಾಡ್ಕೋಗ ಅಂಚದು ಬಾರಿ ತೋಲುದ ವಿಚಾರ ಪಂಪೆ ಪಂಡ ಇದನ್ ತೇರಿನೇ ಅವನು ಕಲ್ತನೆ ಅವನಿಗೆ ನಮ್ಮ ಈ ಭೌತಿಕ ಬಂಧನ ಹಿಡ್ದತೆ ಮಾತಿರ್ಲ ನಮ್ಮ ಬಂಧನ ಹಿಡ್ದ ಪಂಡ ಈ ಭೌತಿಕ ಜಗತ್ತು ಪಂಡ ಅಂಚೆಗೆ ಪಂಡ ಅಜ್ಞಾನದ ಮಲ್ಲ ಕಡಲ್ಗೆ ಮಾತಿರ್ಲ 99.9 ಶಾಸ್ತ್ರನೇ ಕನ್ಫರ್ಮ್ ಮಹಾಭಾರತ ಕನ್ಫರ್ಮ್ ಅಜ್ಞಾನೇನಾವೃತೋ ಲೋಕಾನ್ ಯುಧಿಷ್ಠಿರ ಮಹಾರಾಜ ಅಂತಾರೆ ಇಡೀ ಲೋಕ ಆವರಿಸೋದು ಪುನಃ ಅಜ್ಞಾನಗೆ ಅಜ್ಞಾನದ ನಿದ್ರೆ ಹಿಡ್ದು ನಮ್ಮ ಲಕ್ಕೋಡು ಅದೇ ಅಜ್ಞಾನದ ನಿದ್ರೆ ಹಿಡ್ದು ಅಂಚದು ಏತು ಪನ್ಪೇರ್ ಪಂಡ ಶಾಸ್ತ್ರಡು ಅಂಚದು ಗುರುಲ ಅಂಚನೆ ಬೋರ್ಡಿಗೆ ಅಜ್ಞಾನದ ನಿದ್ರೆ ಹಿಡ್ದು ಲಕ್ಕವನಕ್ಲ ಅದು ಅಂಚನ ನಮ್ಮ ಜೀವನಾಡು ಮಿತ್ತು ಬಪ್ಪ ಚೈತನ್ಯ ಮಹಾಪ್ರಭುಲ ಪನೆ ಜೀವ ಜಾಗೋ
అదే భక్తి వినోద్ ఠాకూర్ల పంచ గోరాజ్ చంద్ర ಬೋಲೆ ನಮ್ಮ ಕಲ್ಪ ಇದೆ ಮತ್ತ ಇಂಚದ ನಮ್ಮ ಪಂಡ ಈ ಅಜ್ಞಾನ ಹಿಡಿದು ಪಿದೆ ಬರೋಣ ದೇವರನ ಬಗ್ಗೆ ನಮ್ಮ ತೋರು ಮತ್ತೆ ಶಾಸ್ತ್ರದ ಆಶ್ರಯ ಎತ್ತೋಣ ಶಾಸ್ತ್ರದ ಆಶ್ರಯ ಎತ್ತೋನೆ ಪಂಡ ನಮ್ಮ ದೇವರನ ಆಶ್ರಯ ಎತ್ತೋಣ ಇಂಚದ ಶಾಸ್ತ್ರ ಮಸ್ತ್ ಇಂಪಾರ್ಟೆಂಟ್ ಮತ್ತೆ ಈ ಭೌತಿಕ ಜಗತ್ತರದ ನಮ್ಮ ಅಜ್ಞಾನ ಹಿಡಿದು ಪಿದೆ ಬರ ದಾದ ಪನ್ನೊಂದು ಕಪಿಲ ಭಗವಂತೆ ನಾನವರ ಪನ್ಪಿ ಶ್ಲೋಕ ಅನ್ಬೇಕನ್ನ ಮಾತೆಲ್ಲ ರಿಪೀಟ್ ಅನ್ಕೋಗ ತದಸ್ಯ ಸಂಸ್ಕೃತಿರ್ಬಂಧ ಪಾರತಂತ್ರ್ಯ ಚ ತತ್ಕೃತಂ ಭವತ್ಯ ಕರ್ತೃರೀಶಸ್ಯ ಸಾಕ್ಷಿನೋ ನಿವೃತ್ತಾತ್ಮನ ಮಾತೆಲ್ಲ ಅನ್ಬೇಕು ಮಾಡ್ಬೇಕು ಮಾತೆಲ್ಲ ಶ್ಲೋಕ ಬರ್ಲೆ ಹರೇ ಕೃಷ್ಣ ಹರೇ ಕೃಷ್ಣ ಸದಸ್ಯ ತದಸ್ಯ ಸಂಸ್ಕೃತಿರ್ಬಂಧ ಪಾರತಂತ್ರ್ಯ ಚ ತತ್ಕೃತಂ ಭವತ್ಯ ಅಕರ್ತುರೀಶಸ್ಯ ಸಾಕ್ಷಿನೋ ನಿವೃತ್ತಾತ್ಮನಃ ತತ್ ಇಂಚಿನ ತಪ್ಪು ತಿಳುವಳಿಕೆ ಹಿಡ್ದು ಅಸ್ಯ ಬದ್ಧಾತ್ಮನ ಸಂಸ್ಕೃತಿ ಬದ್ಧ ಜೀವನ ಬಂಧನ ಪಾರತಂತ್ರ್ಯಂ ಪಾರತಂತ್ರತೆ ಚ ಬೊಕ್ಕ ತತ್ಕೃತಂ ಅಂಚಾಯನ ಹಿಡಿದು ಮಂತನ ಭವತಿ ಆದುಂಡು ಅಕರ್ತೃ ಕರ್ತೃ ಅತ್ತಂದನಾಯನಿ ಈಶ ಸ್ವಾತಂತ್ರ್ಯ ಆಯ್ನ ಸಾಕ್ಷಿ ಆಯ್ನ ನಿವೃತ್ತಾತ್ಮನ ಸ್ವಭಾವ ಸಂತುಷ್ಟನಾಯ್ನ ಅಂಚದ ಮುಲ್ಪ ಪನ್ನೊಂದುಲೇರ ಕಪಿಲ ಭಗವಂತ ಭೌತಿಕ ಪ್ರಜ್ಞೆ ಬದ್ಧ ಜೀವನಗ ಕಾರಣ ಆಗುಂಟು ಭೌತಿಕ ಪ್ರಜ್ಞೆ ಅದೇ ಕೋಡೆನೆ ನಮ್ಮ ತಿಳಿಯ ಭೌತಿಕ ನಡೆದು ನಮ್ಮ ಬದ್ಧ ಆದು ಅಂಚದ ಬದ್ಧ ಜೀವನ ಹಿಡಿದು ನಮ್ಮ ಪಿದೈ ಬರೋಂಡ ಅದೇ ಬಾರಿ ಕೊಡ್ಲು ಪ್ರೌಢ ಬಂದರೆ ಅಂಚದ ಭೌತಿಕ ಪ್ರಜ್ಞೆನೇ ಬದ್ಧ ಜೀವನಗ ಕಾರಣ ಆದು ನಂಚ ನಮ್ಮ ಪ್ರಜ್ಞೆ ಚೇಂಜ್ ಆಗುದು ಅದೇ ಅಚ್ಚ ನಮ್ಮ ಮೆಟೀರಿಯಲ್ ಇತ್ತಂಡಲ್ಲ ನಮ್ಮ ಮೆಟೀರಿಯಲ್ ಒಳ್ಳೆ ಉಳ್ಳ ಆಂಡ ನಮ್ಮ ಉಂಡತೆ ಪ್ರಜ್ಞೆ ಇತ್ತೆ ಮೆಟೀರಿಯಲ್ ಕಾನ್ಶಿಯಸ್ನೆಸ್ ಉಲ್ಲ ಮೆಟೀರಿಯಲ್ ಕಾನ್ಶಿಯಸ್ನೆಸ್ ನಮ್ಮ ದಾದ ಕಾನ್ಶಿಯಸ್ನೆಸ್ ಮನ್ಕೊಡು ಕೃಷ್ಣ ಕಾನ್ಶಿಯಸ್ನೆಸ್ ಆದ ಮನ್ಕೊಡು ಅದೇ ಅಣ್ಣ ನಮ್ಮ ಬುದ್ಧಿ ಇತ್ತೆ ಭೌತಿಕದ ಬಗ್ಗೆ ಅದೇ ಅಂಚೆ ಭೌತಿಕ ಬುದ್ಧಿ ಹಿಡ್ದು ದೇವರೇನ ಅರ್ಥ ಮಂತುಂಡ ಅದೇ ದೇವರೇನ ಅರ್ಥ ಮಂತೊಂಡ ನಮ್ಮ ಬುದ್ಧಿ ಆಧ್ಯಾತ್ಮಿಕ ಅಂಚೆ ತುಲೆ ಭಗವಂತ ಇದನ್ನ ಸ್ಪಷ್ಟ ಪಂಕರ್ ಪಂಡ ಭಗವದ್ಗೀತೆ ಮತ್ತೊಂದ ಸುಮಾರು ಜಾಗದ ವರ್ಣನೆ ನಮ್ದು ಮೂಜಿನ ಅಧ್ಯಾಯ ತುಂಬ ಭಗವಂತ ಪಂಪ ತುಲೆ ಲಾಸ್ಟ್ ಶ್ಲೋಕ ಮೂಜಿನ ಅಧ್ಯಾಯ ಮನಸ್ಸು ಉಂಡತೆ ಉದ್ದೇಶ ಪೂರ್ವಕವಾದ ಮನಸ್ಸಂಜೆನೆ ಮನಸ್ಸು ಸ್ವಭಾವ ಭೌತಿಕ ನೆಟ್ಟೆಂದು ಅಣ ಉದ್ದೇಶ ಪೂರ್ವಕವಾದ पण इथे ನಮ್ಮ ಅರ್ಥ म्हणतो तुले भगवंत येत पनपेर एवं बुद्धे परं बुद्ध्वा संस्तभ्यात्मनमात्मनः जय शत्रु महाबाहो कामरूपं दुरासदा म्हणजे कलियुगड पुरा काम पीडित ಅದೇ ಭೌತಿಕ ಭೋಗದ ವಸ್ತುಡೆ ಆಸಕ್ತಿ ನಮ್ಮ ಆಸೆ ಆಶಾ ಪಾಶೆ ಸತ ಬದ್ದೇರ್ ಭಗವದ್ಗೀತದ 14ನೇ ಅಧ್ಯಾಯ ಪಂಪೇರ್ ಕೃಷ್ಣ ಪಂಡ ಅಕ್ಲು ಈ ಬಂಧನಡ್ ಬೂರ್ದುಂಡತೆ ನರಕಗ ಬೂರ್ಬೇಕು ಅನೇಕ ಚಿತ್ತ ವಿಭ್ರಾಂತ ಮೋಹ ಜಾಲ ಸಮಾವೃತಂ ಪ್ರಸಕ್ತ ಕಾಮ ಭೋಗೇಶು ಪತಂತಿ ನಕೇಶು ಚೌ ಫಸ್ಟ್
ಅದೇ ಅಕ್ಲು ಕಾಮ ಭೋಗಡ್ ಆಸಕ್ತ ಅದು ನರಕ ಹೋಗ್లేదు ಅಂಚಂದು ಈ ಕಾಮನ್ ಇಂಚ ಗೆಲ್ಪು నాకు ಸುಲಭ ಇಚ್ಚು ಅದೇ ಆಸೆ ಬುರ್ಚಂದನ ಆಸೆ ಒಯ್ಟಿ ಏತು ಕೂಡ ಆಸೆ ಆಸೆ ಅನ್ಕೊಡದು ಸೊ ಇಟ್ಲ ಓಲ ಶಾಶ್ವತ ತುಲೆ ನಚಿಕೇತನ ಮತ್ತು ಕಲ್ಪನೆ ಅದೇ 10 ವರ್ಷದ ಬಾಲೆ ನಚಿಕೇತ ತುಲೆ ಯಮರಾಜರಿಗೆ ಇತ್ತು ಖುಷಿ ಹಾಕೊಂಡು ಇಂಕ್ ನಿನ್ನಂಚಿನನೇ ಶಿಷ್ಯ ತಿಕ್ಕಡು ಅನ್ಪೇರು ಬೊಕ್ಕ ಇಲ್ಲ ರೇ ಇನ್ನಿನ ಮತ್ತು ಪಾಪಣ ಭಾರಿ ಪೋಲವು ವಿದ್ಯೆ ಅವಿದ್ಯೆ ಅವಲ ಪನ್ಪುಂಡು ಉಪನಿಷತ್ ಭಾರಿ ಸ್ಪಷ್ಟವಾದ ಪನ್ಪುಂಡು ನಮಿತೆ ಈಶಾವಾಸ್ಯ ಉಪನಿಷತ್ ಕಲ್ಪ ವಿದ್ಯೆ ಅವಿದ್ಯೆ ಅಂಜನ ಕಥಾ ಉಪನಿಷತ್ತಲ್ಲಿ ಯಮರಾಜ ಪನ್ಪು ಅಂಜದು ವಿದ್ಯೆ ಅವಿದ್ಯೆದ ಡಿಫರೆನ್ಸ್ ಇಂಚು ಅದೇ ನಮ್ಮ ಭೌತಿಕ ಜಗತ್ತರ ಇಂಚಿನ ಶಾಲೆ ಸ್ಕೂಲ್ ಕಾಲೇಜ್ ಕಲ್ಪ ವಿದ್ಯೆ ತವ ಅವಿದ್ಯೆ ಸ್ಪಷ್ಟ ಅಜ್ಞಾನ ದಾಯಪಂಡ ಇಟ್ ಸುಖ ತಿಕ್ಕುಜಿ ಅವೆಲ್ಲ ನಿಜವಾಯಿನ ಜ್ಞಾನ ಆದಿತ್ತು ದಾಯೆ ಜನಕುಲು ವಿದ್ಯೆ ಕಲ್ತು ಸೂಸೈಡ್ ಮನ್ಪೇರು ಗುರ್ಚನ್ನ ಕೆಲಸ ಮನ್ಪೇರ್ದೆ ವಿದ್ಯೆಡ್ದು ಸದ್ಗುಣ ಉತ್ಪನ್ನ ಹಾಕುದು ದುರ್ಗುಣ ಉತ್ಪನ್ನ ಹಾಕುದಿಲ್ಲ ಪ್ರಭುಪಾದ ಪನ್ಪೇರು ಈಶಾವಾಸ್ಯ ಉಪನಿಷತ್ ಸರಿ ನಮ್ಮ ತುಂಡ ಭಾವಾರ್ಥ ಪನ್ಪೇರು ವಿದ್ಯೆಡ್ದು ಸದ್ಗುಣ ಉತ್ಪನ್ನ ಹಾಕೊಂಡು ಅವಿದ್ಯೆಡ್ದು ದುರ್ಗುಣ ಉತ್ಪನ್ನ ಅಂದ್ರೆ ಶಾಲೆ ಕಾಲೇಜ್ ಕಲ್ತದ ಅಪ್ಪ ಕಾಮ ಕ್ರೋಧ ಮತ್ತೆ ಜಾಸ್ತಿ ಹಾಕೊಂಡು ಏರೆಗ್ಲ ರೆಸ್ಪೆಕ್ಟ್ ಇರ್ತದೆ ಮಾಸ್ಟಿಗೆ ರೆಸ್ಪೆಕ್ಟ್ ಬಾಕಿದಾಗ್ಲಿ ಅದೇ ಮಾಸ್ಟಿನೇ ಆಯಂ చేదు పనిపోయారు యానకేంది ఎన్న స్కూల్ డేకేంది అదే అంచినక్లిಗೆ ಇಂಚ ವಿದ್ಯೆ ಬರಪೋయింది ಅಂಚಿನ ಅವಸ್ಥೆ ಕಲಿಯುಗ ಅಂಚದ ಭಗವಂತ ಪನ್ಪೇರು ಅರ್ಜುನ ಭೌತಿಕ ಇಂದ್ರಿಯ ಮನಸ್ಸು ಬುದ್ಧಿ ಇದೇನು ಪೂರ ಮನುಷ್ಯ ಮೀರ್ನಾಯಿ ನಮ್ಮೊಂದು ಹತ್ತು ನಮ್ಮನೆಕ್ ಪೂರ ಪರೆ ಐನು ನಮ್ಮ ತೆರಿದುಗೆ ಭಗವಂತ ಪನೊಂದುಲ್ಲೇರ್ ನಮ್ಮ ಮನಸ್ಸಿನುಂಡತೆ ಉದ್ದೇಶಪೂರ್ವಕವಾಯಿನ ಉದ್ದೇಶಪೂರ್ವಕವಾಗಿ ಅದೇ ಈಗ ಭಕ್ತರನ ಸಂಘ ಕೂಡ ಸುಲಭ ಇದು ಉದ್ದೇಶ ಮನಸ್ಸನ್ನು ಕಂಟ್ರೋಲ್ ಮಾಡ್ಕೊಂಡು ಆ ಸುಲಭದ ಕೆಲಸ ಮನಸ್ಸು ಬಲ್ಲ ಪಣ ಏನು ಮನಸ್ಸನ್ನು ಕಂಟ್ರೋಲ್ ಮಾಡ್ತೀರ ಅಕ್ಲ ಪೂರ ಇಂದ್ರಿಯ ತಿರಿ ನಕ್ಲು ಮನಸ್ಸು ಕಂಟ್ರೋಲ್ ಪಂಡಿತನ ಲಕ್ಷಣ ಪಂಪ ಅದೇ ಅಂಚದ ಅಕ್ಲು ತುಲೆ ಒಂದು ಟೈಮ್ ಎಲ್ಲ ವೇಸ್ಟ್ ಮಾಡ್ಕೋರಿಗೆ ಅವಂದ್ಯ ಕಾಲ ಅಂದ್ರೆ ವಿದುರ ಪಂಪರು ತೆರಿನ ವ್ಯಕ್ತಿ ಬುದ್ಧಿವಂತ ವ್ಯಕ್ತಿ ಟೈಮ್ ಪೊಕ್ಕಡೆ ಒಲ್ಲ ವೇಸ್ಟ್ ಮಾಡ್ತಾರೆ ಅವಂದ್ಯ ಕಾಲ ವಶ್ಯಾತ್ಮ ಪಂಡ ಆ ಟೈಮ್ ವೇಸ್ಟ್ ಮನ್ಪಂದೆ ಕುಲ್ಲೆರೆ ಕಾರಣದಾದ ಪಣ ಆಯ್ನ ಇಂದ್ರಿಯ ಆಯ್ನ ಕಂಟ್ರೋಲ್ ಅಜ ಮನಸ್ಸನ್ನ ಕಂಟ್ರೋಲ್ ಮಂತ್ರ ಉಂಡತೆ ಬಾಕಿ ಪೂರ ಇಂದ್ರಿಯ ಎಲ್ಲ ಕಂಟ್ರೋಲ್ ಬರ್ತಾನೆ ಭಗವಂತ ಪನವದಲ್ಲಿ ಇದೇನು ಮಾತ ನಮ್ಮ ತಿರಿದ ಅಂಚಂದು ಮಾತ ಗೊತ್ತಾವನ ಜ್ಞಾನ ಗೆತ್ತೊಂಡತೆ ನಮ್ಮ ಏರು ದಾನೆ ದಾತೆ ಭಗವಂತಕ್ಕೆ ತುಂಬದ ಶ್ಲೋಕ ಪಂಡೆ ಏವಂ ಬುದ್ಧೆ ಪರಂ ಬುದ್ಧ್ವಾ ಸಂಸ್ತಭ್ಯಾತ್ಮನ ಆತ್ಮನ ಅಂಚದ್ದು ಒಂದು ಒಂದು ಹತ್ತು ನಿಕ್ಕೆ ತುಂಬ ಶ್ಲೋಕ ಹೊರಕೊಂಡು ಇಂದ್ರಿಯಾಣಿ ಪರಾಣ್ಯಾಹುರ್ ಇಂದ್ರಿಯೇಭ್ಯ ಪರಮಣ ಮನಸಸ್ತು ಪರ ಬುದ್ಧೆ ಯೋ ಬುದ್ಧೆ ಪರತಸ್ತು ಸಹ ಜಡವಸ್ತುದ ಇಂದ್ರಿಯ ಶ್ರೇಷ್ಠ ಇಂದ್ರಿಯರ್ದು ಶ್ರೇಷ್ಠವಾಯಿನ ಮನಸ್ಸು ಶ್ರೇಷ್ಠವಾಯಿನ ಬುದ್ಧಿರ್ದು ಶ್ರೇಷ್ಠವಾಯಿನ ಆತ್ಮ ಅಂಚದು ಇದನ್ ಪೂರ ನಮ್ಮ ತೆರಿದು ಮನಸ್ಸನ್ನು ಉದ್ದೇಶಪೂರ್ವಕವಾದ ಅಲೌಕಿಕ ಬುದ್ಧಿ ಹಿಡಿದು ಅಲೌಕಿಕ ಬುದ್ಧಿ ಪಂಡ ಕೃಷ್ಣ ಪ್ರಜ್ಞೆ ಹಿಡಿದು ನಮ್ಮ ದೃಢ ಮನ್ಪರು ಸ್ಟ್ರಾಂಗ್ ಮನ್ಪರು ಇಂಚ ಅಪಗ ನಮಗ ದಾದ ತಿಕ್ಕೊಂಡು ಇಂಚ ನಮ್ಮ ಸ್ಟ್ರಾಂಗ್ ಮಂತಂಡ ಭಕ್ತರನ ಸಂಗಡ ಬರ್ತಂಡ ಶಾಸ್ತ್ರದ ಜ್ಞಾನ ಗೆತ್ತೊಂಡಂಡ ಅದೇ ಕೊರ್ಲುಡು ದೇವರನ ನಾಮಸ್ಮರಣೆ ಮಂತಂಡ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಮಂಗಲಾರತಿ ಅಟೆಂಡ್ ಮಂತಂಡ ಅದೇ ಕಾಣೆ ಬೇಗ ಲಕ್ಕ್ಯಂಡ ఒక ఏకాదశి వ్రత పత్యండ అది ఇంచ తపస్సు మంతుండ నమకు కొంచెం స్ట్రెంత్ తిక్కు ఆధ్యాత్మిక శక్తి తిక్కు ದೇವರು ಕೊಡ್ಪೇರು ದೇವರು ತೂಪೇರು ದೇವರ ಶಕ್ತಿ ಕೊಡ್ಪೇರು ನಮ್ಮ ಏತೆ ವೀಕ್ ಆದಪ್ಪ ಅವೇ ಮನಸ್ಸು ಗಟ್ಟಿದು ಶರೀರ ಏತ್ ಗಟ್ಟಿ ಇತ್ತು ಅದಾಲ ಪ್ರಯೋಜನ ಇತ್ತು ಮನಸ್ಸು ಸ್ಟ್ರಾಂಗ್ ಇಂಚ ಆಧ್ಯಾತ್ಮಿಕ ಶಕ್ತಿ ಇರ್ದು ಯಾಪಡ್ಲ ತೃಪ್ತಿ ಮನ್ಪರ ಸಾಧ್ಯ ಜನ ಕಾಮ ಪನ್ಪುನ ಬೈರಿನ ಈ ಗೆಲ್ಬೋದು ಗೆಲ್ಪರ ಇಂಚ ಮಂತಂಡ ಭಗವಂತ ಪನ್ನಂಚನೆ ಕೇಂಡ ನಮ್ಮ ಶತ್ರು ನಮ್ಮ ಗೆಲ್ಪೋಲಿ ಶತ್ರು ಪಿದ ಇಜ್ಜರ್ ಅದೇ ಅಂಚದ ಆ ಶತ್ರು ನಮ್ಮ ಗೆಲ್ಪೋದು ಪನ್ ದಯಪಂಡ ನಮ್ಮ ಕೋಡೆನೆ ತುಯ್ಯ ನಮ್ಮ ಮಾತೆಲ್ಲ ಈ ಭೌತಿಕ ಜಗತ್ತಡು ಮಾಯಡು ಮಾತರಿ ಅದೇ ಭೌತಿಕ ಜಗತ್ತಡು
ಪುರ ಮಾಯ ಮಾಯ ಪಂಡ ಓ ಇಜ್ಜಿ ಐನ ಅಂದ್ ಪಂಡದು ಮಾನು ನವೇ ನೀ ಮಾಯ ಅಂಚದ ಐಕೆ ಪ್ರಭುಪದ ನಮಕ್ ಪನ್ನೆ ಮುಳ್ಕೊಂಜಿ ಬಾರಿ ಕೊಡುದ ಶ್ಲೋಕ ಚೈತನ್ಯ ಚರಿತಾಮೃತ ಪಂಡ ಆ ಪಂಡ ಈ ಇಂಚಿನಾಲ ಯೋಚನೆ ಮಂತೊಂದು ಮನುಷ್ಯ ಅದೇ ಮನುಷ್ಯ ಕಾಲಿ ಕುಲ್ಲರ ಮನಸ್ಸಿನ ಕಾಲಿ ಕುಲ್ಲ ದಿಯರ ಆಪ್ಕೊಂಡೇ ಇಚ್ಚಿನ ಅಂಚದ ಪ್ರಭುಪದ ಪನ್ಪೇರು ಸ್ಪಷ್ಟವಾದ ಭಗವದ್ಗೀತೆದ ಪ್ರಸ್ತಾವನೆದ ಭಾವಾರ್ಥ ಬದುಕದ ಹೈಕ ಶಕ್ತಿ ಇಜಿನ ಆಧ್ಯಾತ್ಮಿಕ ಶಕ್ತಿ ರಡ್ಡೆಟ್ ಒಂಜದ ಕುರಿತು ಯೋಚನೆ ಮನ್ಪುನ ನಮ್ಮ ಅಭ್ಯಾಸ ಕುಲೆ ಒಂಜ ಇದೇನಲ್ಲ ಯೋಚನೆ ಮನ್ಪಂದ ಕುಲೇರ ಅಭ್ಯಾಸ ಒಂಜ ಭೌತಿಕ ವಿಷಯ ಯೋಚನೆ ಮನ್ಪು ಕುಲ್ಲ ನಮ್ ಅದೇ ಅವು ಲಂಚಾಣ್ ನೀವು ಲಂಚಾಣ್ ಅಕ್ಕಲ್ ದಾದಾಯರ ಅವಳು ದಾದಾಂಡು ಅದೇ ಸೀರಿಯಲ್ ದಾದಾಂಡು ಪಿಕ್ಚರ್ಡ್ ದಾದಾಂಡು IPL ದಾದಾಂಡು ಅದೇ ಅಂಚ ಯೋಚನೆ ಉಂಟು ಈಜಿಂದ ಭಾಗವತಡ್ ದಾದ ಕಂತರು ಅದೇ ಭಾಗವತಡಿ ನೀವು ಸ್ಟೋರಿ ನಮ್ಮ ಓದಿ ನೀವು ಕಲ್ತ ಈಶೋಪನಿಷತ್ತಡ್ ದಾದ ಕಲ್ತ ಭಗವದ್ಗೀತಡ್ ದಾದ ಕಲ್ತ ಪಣಿ ಇಚ್ಛ ಇಂಚಿನಲ್ಲ ಯೋಚನೆ ಮನ್ಪುನೇಟ್ ಅವು ನಮ್ಮ ಅಭ್ಯಾಸ ಅದೇ ಅದೇ ನಮ್ಮ ಭೌತಿಕ ಯೋಚನೆ ಮಂತಂದು ಐನ್ ನಮ್ಮ ಅಧ್ಯಾತ್ಮವಾದ ಮನ್ಕೊಡು ಪಂಡ ಐಟ್ ನಮ್ಮ ತೊಡಗೋಡು ಅದೇ ಅಂಚಿನ ಐತೆ ಒಂದು ವ್ಯಕ್ತಿ ಪಂಡ ಸಂಘ ಮಸ್ತ್ ಇಂಪಾರ್ಟೆಂಟ್ ಅದೇ ಭಕ್ತರನ ಸಂಗಡ ಬರ್ತನೆ ನಮ್ಮ ಭೌತಿಕ ವಿಚಾರ ಹೋದು ಆಧ್ಯಾತ್ಮಿಕ ವಿಚಾರ ಬರ್ತದೆ ಅಂಚದ್ ಒಪ್ಪತ್ ಪನ್ಪೇರು ನಮ್ಮ ಚಿಂತನೆನ ಹೈಕ ಶಕ್ತಿರ್ದ ಆಧ್ಯಾತ್ಮಿಕ ಶಕ್ತಿಗೆ ಕೊಂಡೋದು ಪೋಪುನೆ ಎಂಚ ಸಾಧ್ಯ ನಮ್ಮ ಯೋಚನೆಲೆಡೆ ಹೈಕ ಶಕ್ತಿನ ಜಿಂಜಾವನ ಸುಮಾರು ಬರಹ ಉಂಟು ವೃತ್ತಪತ್ರಿಕೆ ನಿಯತಕಾಲಿಕ ಕಾದಂಬರಿ ಇತ್ಯಾದಿ ಈ ಬರಹಡು ಮುರುಕುದುಪ್ಪುನ ನಮ್ಮ ಚಿಂತನೆ ನಮ್ಮ ವೈದಿಕ ಸಾಹಿತ್ಯಗೆ ಏರ್ಪಾಡು ಮತ್ತೆ ಶಾಸ್ತ್ರಗೆ ಏರ್ಪಾಡು ಪ್ರಭುಪದ ಪನ್ಪ ನಮಗ್ ಪನೊಂದು ಅದೇ ನಮ್ಮ ಆ ಒಂದು ಓದುನ ಕೇನು ಹಿಡ್ದು ಈ ಭಗವದ್ಗೀತೆ ಭಾಗವತಂ ಮತ್ತೆ ಉಪನಿಷತ್ತು ಈ ಗರುಡ ಪುರಾಣ ನಮ್ಮ ಕೆಲವು ವಿಷಯ ಕಲ್ಪ ಐಕಿ ಏರಿಸೋಡಿಗೆ ವೈದಿಕ ಸಾಹಿತ್ಯ ಅಂಚಾಯಿ ನಡೆದವರ ಮಹರ್ಷಿ ನಕ್ಲು ಪುರಾಣದಂಚಿನ ಸುಮಾರು ವೈದಿಕ ಬರಹೆರೆನ ರಚಿಸದು ಅದೇ ವೇದವ್ಯಾಸ ಅಂದ್ರೆ ಪುರಾಣಗಳು ಕಟ್ಟು ಕಥೆ ಹತ್ತವು ಚಾರಿತ್ರಿಕ ದಾಖಲೆ ಅಂದ್ರೆ ಚೈತನ್ಯ ಚರಿತಾಮೃತ ದಾದ ಪಂತೇರು ನಮ್ಮ ಮಾಯಡ್ ಪೂರ್ಮಕು ಪಣ ಮಾಯಡ ಅಂಡ ಮರಕ್ತದ ಅದೇ ಓ ಅತ್ತು ಐನ ಅಂದೇ ವಾಣ ಮಾಯಾ ಮುಗ್ಧ ಜೀವೇರ ನಾಹಿ ಸ್ವತಃ ಕೃಷ್ಣ ಜ್ಞಾನ ಮಾಯಡ್ ಪೂರ್ಣಕ್ಲೇಗು ಸ್ವತಃ ಕೃಷ್ಣ ಜ್ಞಾನ ಇಜ್ಜು ನಮ್ಮ ಮರತ್ತದ ಅದೇ ನಮ್ಮ ಮನಸ್ಸದ ಲೆವೆಲ್ ಇಲ್ಲ ಅದೇ ನಮ್ಮ ಸರಿ ಮನ್ಪನೇರೆ ನಮಕ್ ದಾದ ಬೋಡು ಜ್ಞಾನ ಬೋಡು ಅದೇ ಅಪ ವಿವೇಚನ ಶಕ್ತಿ ಬರ್ಪು ನಮಕ್ ಎಂಚಿನ ಮನ್ಪೊಡು ಎಂಚಿನ ಮನ್ಪೆರೆ ಬಲ್ಲಿ ಜೀವೇರ ಕೃಪಾಯ ಕೈಲ ಕೃಷ್ಣ ವೇದ ಪುರಾಣ ಅಂಚದ ವಿಸ್ಮೃತಿ ಗುಣ ಜೀವಿಲು ಎಜಿನ ಬದ್ಧ ಆತ್ಮರು ಭಗವಂತನೊಟ್ಟಿಗೆ ಆಕಲ ಸಂಬಂಧ ಮರತೆ ಅದೇ ಅವೇ ಪನ್ನಂಚನಿ ಭೌತಿಕಡ್ ಒಂಜಿ ಎಂಚ ಯೋಚನೆ ಮನ್ಪೇರು ಆಣನಲ್ಲ ಪೊಣ್ಣುಲ ಎಂಕಲ ರಿಸ್ತಾ ಪುರಾಣ ಅದೇ ತೇರಾ ಮೇರಾ ರಿಸ್ತಾ ಪುರಾಣ ಅದ ನಿಜವಾದ್ಲ ನಮ್ಮ ದೇವರ್ನ ಅವು ಶಾಶ್ವತ ಶಾಶ್ವತವಾದ ನಮ್ಮ ಮರತದ ನಮ್ಮ ಮಾಯಡ್ ಬುಡ್ದಾಗ ಮಾಯದ ಮೃತ್ಯು ಉಂಡತೆ ವಿದಯ ಬರ್ಪನ ಸುಲಭ ಇತ್ತು ನಮ್ಮ ಪ್ರಯತ್ನ ಬಂತು ಅದೇ ಈ ಸಾವುರ್ದು ಬೇತೆ ಊಲ ನಮ್ಮ ಇತ್ತೆ ಭೌತಿಕ ಎಂಚಿನ ಪ್ರಾಪ್ತಿ ಮನ್ಪಿಲ್ಲ ಆತಂದು ಮನ್ಕೊಡುದು ಜಾಣ ಸಾವುರ್ದು ದೂರ ಉಂಡತೆ ನಮ್ಮ ಪ್ರಯತ್ನ ಕೂಡ ಶಾಸ್ತ್ರ ಪಂತು ಬಾರಿ ಸ್ಪಷ್ಟವಾದ ಪಂತು ಹಿರಿಗ ದುಃಖ ಜನನ ಮರಣ ಚಕ್ರದ ಪಿದೈ ಬರೋಡ್ ಅಕಿ ಪ್ರಯತ್ನ ಮನ್ಕೊಡೆ ಪಿದೈ ಬರ್ಪೇರೆ ಭಗವಂತ ಗೀತಡ್ ಪನ್ಪೇರೆ ಅಂಚಿನ ಅಕ್ಲೆಗ ಖಂಡಿತ ವಿಜಯ ಉಂಡು ಐಕೋಸ್ಕರ ನಮ್ಮ ಐಟು ಮುರುಕುದು ಬಿಡ್ತ ಅಂಚ ನಮ್ಮ ಐಕ ಚಟುವಟಿಕೆದ ಬಗ್ಗೆ ಯೋಚನೆ ಮನ್ಪುನೇಟೆ ನಮ್ಮ ತನ್ಮಯ ಅದು ಪೌಲ ಅಂಚಾಂಡ್ ಮೂಲ ಇಂಚಾಂಡ್ ಅಕ್ಲೆಗೆ ಆ ಪ್ರಾಬ್ಲಮ್ಗೆ ಮೆಕ್ಲಿಗೆ ಈ ಪ್ರಾಬ್ಲಮ್ಗೆ ಅದೇ ಅಕ್ಲ ಪ್ರಾಬ್ಲಮ್ ಮುಗಿಯು ನಾನೆಂತ ನಮ್ಮ ಇಂಚಿನ ಅಂಚದ್ ನಮ್ಮ ದೇವೇರ್ನ ಬಗ್ಗೆ ಕೇನು ನೇಟ್ ಕಲ್ಪು ನೇಟ್ ನಮ್ಮ ಮನಸ್ಸನ್ನ ನಮ್ಮ ತೊಡಗಿಸೋಡು ಅವೇ ಇದೇ ನಮ್ಮ ಅರ್ಥ ಅಂಚದ್ ಮುಲ್ಪ ಪನ್ಪೇರು ಪಂಡ ನಮ್ಮ ಭಂಗ ಬರ್ರೆ ಕಾರಣನೇ ಭೌತಿಕ ಪ್ರಜ್ಞೆ ಬದ್ಧ ಜೀವನಗ ಕಾರಣ ಆದುಂಡು ಬದ್ಧ ಆದುಪ್ಪರ ಕಾರಣನೇ ಭೌತಿಕ ಪ್ರಜ್ಞೆ
ಎಂದಾದ ಪ್ರಜ್ಞೆ ಅನ್ಪೋಡಮ್ಮ ಭೌತಿಕ ಪ್ರಜ್ಞೆನ ವಾ ಪ್ರಜ್ಞೆ ಅನ್ಪೋಡು ಪಲ್ಲೆ ಚಾಟ್ ಬಾಕ್ಸ್ ಪಲ್ಲೆ ಮಾತೆರೆಗಳ ಗೊತ್ತುಗಳು ಮತ್ತೆ ಭೌತಿಕ ಪ್ರಜ್ಞೆಯನ್ನು ಪ್ರಭುಪಾದ್ ನಮಗೆ ದಾದ ಪನ್ಪೇರು ವಾ ಪ್ರಜ್ಞೆ ಅದ್ ಅನ್ಪೋಡಮ್ಮ ಹರೇ ಕೃಷ್ಣ ವೆರಿ ಗುಡ್ ಕೃಷ್ಣ ಅದೇ ಆಧ್ಯಾತ್ಮಿಕ ಪ್ರಜ್ಞೆ ಕೃಷ್ಣ ಪ್ರಜ್ಞೆ ಪಂಡ ಆಧ್ಯಾತ್ಮಿಕ ಪ್ರಜ್ಞೆ ಅವೇ ಅಜ ತುಲೆ ಈ ಭೌತಿಕ ಜಗತ್ತು ಉಂಡತೆ ಪಂಡ ನಮ್ಮನ್ನು ಒಂಜಿ ಇಂಚಿನ ಭ್ರಮೆಕ್ ಪಾಡೊಂದುಂಡು ನಮ್ಮ ದಾದ ಮಂತೊಂದುಲ್ಲನೆ ನಮಗ್ ಗೊತ್ತು ಅಂಚ ನಮ್ಮ ಬುದ್ಧಿ ಯೂಸ್ ಮನ್ಪೋಡು ದೇವೇರ್ ನಮಕ್ ಮಸ್ತ್ ಬುದ್ಧಿ ಕೊಡ್ತೇವೆ ಅದೇ ಮನುಷ್ಯ ಕೊರ್ನಾತ್ ಬುದ್ಧಿ ಬೇತ್ತೆ ಓ ಜೀವಿಗಳ ಇಜ್ಜಿ ಮಲ್ಲ ತಿಮಿಂಗಿಲಾಗ ಎತ್ತೋನ್ಲೆ ಆನೆಗೆ ಎತ್ತೋನ್ಲೆ ಆಯ್ತು ಬ್ರೈನ್ ಏತ್ ಇಲ್ಲಿ ಅದೇ ನಮ್ಮ ಸೈನ್ಸ್ ಕಲ್ಪ ಮನುಷ್ಯಗೆ ಎತ್ತನಾತ್ ಮಲ್ಲ ಬ್ರೈನ್ ಏರೆಗ್ಲ ಇಜ್ಜಿ ಆಂಡಲ ಮನುಷ್ಯ ತುಲೆ ಸೂಸೈಡ್ ಮನ್ಪೆ ಅದೇ ಒಂಜಿ ಪ್ರಾಣಿ ಸೂಸೈಡ್ ಮನ್ಪುಂಡೆ ಹಾರ್ಟ್ ಬ್ರೇಕ್ ಆಡ್ ಅಂಚದ ಮನುಷ್ಯ ಬುದ್ಧಿದ ದುರುಪಯೋಗ ಅಂತ ಪ್ರಭುಪಾದ್ ಈತ್ ಬುದ್ಧಿ ಕೊಡ್ದುಲ್ಲ ಮನುಷ್ಯ ಏನ್ ದುರುಪಯೋಗ ಉಂಟು ಅದೇ ನಮ್ಮ ಈ ಜಗತ್ತು ತುಲೆ ನಮ್ಮ ಏನ್ ಅರ್ಥ ಅಂತೋನು ನಮ್ಮ ಗೋಲ್ ಹೊಡ್ದು ನಮ್ಮ ಗೋಲ್ ನಮಗ್ ಗೊತ್ತಾಂಡ ಮತ್ತೆ ವಾಟ್ ಈಸ್ ಮೈ ಐಡೆಂಟಿಟಿ ವಾಟ್ ಈಸ್ ಮೈ ಡೆಸ್ಟಿನಿ ಅಪ್ಪ ಅಪ್ಪಗ ನಮ್ಮ ಜೀವನ ತೆಂಚಿನ ಆಂಡಲ್ಲ ನಮ್ಮ ಪೋಡಿಗೆನೆ ಹಾಪುಜಿ ನಮ್ಮ ಎಂಚಲ್ಲ ಫೇಸ್ ಮನ್ಪ ಯಾನ್ ಆತ್ಮ ನಮ್ಗೆ ಬೇಜಾರು ಹಾಪುಜಿ ತುಲೆ ನಿಜವಾದ್ಲ ನಮ್ಮ ಅಧ್ಯಾತ್ಮಡ್ ಬರ್ತನ ಎಂಚಿನ ಸಿಚುವೇಶನ್ ಬರಡು ಲೈಫ್ ಎತ್ತು ಮಲ್ಲ ಪ್ರಾಬ್ಲಮ್ ಬರಡು ನಮಗ್ ಫೇಸ್ ಮಾಡ್ತಾರ ಬಟ್ ಅಂಚಿನ ಸ್ಟ್ರೆಂತ್ ಕೊರ್ಪೇರು ದೇವೇರ್ ನಮ್ಮ ವಿಚಲಿತ ಆಪುಜ ಡಿಸ್ಟರ್ಬ್ ಆಪು ನಿಜ ಸಾಮಾನ್ಯ ವ್ಯಕ್ತಿ ತುಲೆ ಇಲ್ಲಿಲ್ಲ ಪ್ರಾಬ್ಲಮ್ ಎತ್ತು ವಿಚಲಿತ ಆಪು ಪ್ರಾಬ್ಲಮ್ ಡಾಲೋ ಪೂಜಿ ನಮ್ಮ ಯೋಚನೆ ಬಂದ್ರೆ ಅವು ದಾಲ ಇಜ್ಜಿ ಇಲ್ಲಿಲ್ಲ ವಿಷಯ ಎತ್ತು ಪಣ ಕಾರಣ ಇಂಚಿನ ಪಣ ಅಜ್ಞಾನ ಅಂಚದ ಅಜ್ಞಾನ ಹಿಡ್ದು ನಮ್ಮ ಪಿದೆ ಬರೋದು ಭಾಗವತಂ ಭಗವದ್ಗೀತೆ ಪೂರ ಭಾರಿ ಸ್ಪಷ್ಟವಾದ ನಮ್ಮ ದುಃಖಗುಂಡತೆ ಮೈನ್ ಕಾರಣ ಅಜ್ಞಾನ ಇಗ್ನೋರೆನ್ಸ್ ವಿಲ್ ಗಿವ್ ಯು ಸಫರಿಂಗ್ ನಾಲೆಜ್ ವಿಲ್ ಗಿವ್ ಯು ಹ್ಯಾಪಿನೆಸ್ ಅದೇ ಜ್ಞಾನ ಜೀವನ ನಮಕ್ ಸುಖ ಪನತ್ ಕೊಡ್ಕೊಂಡು ಅವು ಜ್ಞಾನ ನಿಜವಾದ ಜ್ಞಾನ ಆಧ್ಯಾತ್ಮಿಕ ಜ್ಞಾನ ನಮ್ಮ ಶಾಸ್ತ್ರದ ಜ್ಞಾನ ಶಾಸ್ತ್ರದ ಉಂಡತೆ ರಡ್ಲು ಉಂಡು ಭೌತಿಕ ವಿದ್ಯೆಲು ಉಂಡು ಆಧ್ಯಾತ್ಮಿಕ ವಿದ್ಯೆಲು ಪೂರ ಕಲ್ಪಾವ ನಮ್ಮ ಶಾಸ್ತ್ರದ ಖಾಲಿ ಅಧ್ಯಾತ್ಮ ಮಾತ್ರ ಅದು ಭೌತಿಕ ವೇದಡ್ ಪೂರ ಉಂಡು ಪ್ರತಿಯೊಂದು ವಿಷಯಲು ಉಂಡು ಅಂಚದ ಇದೇ ನಮ್ಮ ಕಲ್ಪೋಡು ಅಂಚದ ಐಕೋಸ್ಕರ ಡೈಲಿ ನಮ್ಮ ಕ್ಲಾಸ್ ಬರೋದು ಏನೋಡು ದೇವೇರ್ನ ವಿಚಾರ ಅಪ್ಪಗ ನಮ್ಮ ಮೈಂಡ್ ಉಂಡತೆ ಕಂಟ್ರೋಲ್ಡ್ ನಮಗ್ ಗೊತ್ತಾಪುಂಡು ಮನಸ್ಸಿನ ಇಂಚ ಕಂಟ್ರೋಲ್ ಮನ್ಪೋಡು ಅಪ್ಪಗ ನಮ್ಮ ಯೋಚನೆ ಬರ್ಪುಂಡು ಇತ ಕ್ಲಾಸ್ ಮಾತಕ್ಕೆ ಏನ್ ದಿತ್ತಂಡ ಯೋಚನೆ ಬರ್ಪುಂಡು ಅದೇ ಬೇಜಾರ್ ಮನ್ಪುನ ವ್ಯಕ್ತ ಪಂಡ ನಮ್ಮ ಬೇಜಾರ್ ಆಯ್ರೆ ವಾ ಪ್ರಜ್ಞೆ ರೂಪ ನಮ್ಮ ಭೌತಿಕ ಪ್ರಜ್ಞೆ ರೂಪ ಭೌತಿಕ ಪ್ರಜ್ಞೆ ಹಿಡಿತ್ತು ನಮಗ್ ಬೇಜಾರ್ ಆಪುಂಡು ಭೌತಿಕ ಪ್ರಜ್ಞೆ ನಮಗ್ ಬೇಜಾರ ಅದೇ ಇಲ್ಲೇ ವಿಷಯದ ಆಲ ಒಪ್ಪುಜಿ ಅದೇ ವಿಷಯದ ಆಲ ಇತ್ತು ಬಟ್ ಅಜ್ಞಾನ ಹಿಡ್ದು ದುಃಖ ಬರ್ತುಂಡು ಶಾಸ್ತ್ರ ಬಂದು ತೆರಿನಕ್ಲಿ ಅಪ್ಪ ಐತೆ ನಮ್ಮ ವಿದುರ ನೀತಿ ಕಲ್ಪತೆ ವಿದುರ ಪಂಪೇರು ತೆರಿನಕ್ಲ ಆಯ್ನ ಪೋಯಿನ ವಿಷಯದ ಬಗ್ಗೆ ಬೇಜಾರ್ ಮಂತೊಂದು ತಿಳಿದಿರಿ ಬಟ್ ವೇಸ್ಟ್ ಅದೇ ವೇಸ್ಟ್ ಮಿಂಚಿ ಹೋದ ಕಾರ್ಯಕ್ಕೆ ಚಿಂತಿಸಿ ಫಲವಿಲ್ಲ ಅಕ್ಲು ತೂಪೇರಿಗೆ ನೆಕ್ಸ್ಟ್ ದಾದ ಬಂತು ನಮ್ಮ ಅದೇ ಕಷ್ಟ ಬಂದಾಗ ಅಕ್ಲು ಬೇಜಾರು ಡಿಪ್ರೆಷನ್ ಹೋಗುಜರಿಗೆ ಯೋಚನೆ ಮನ್ಪೇರಿಗೆ ಕಷ್ಟದ ಧ್ಯಾನ ಇಂಚ ಬಿದೆ ಬರ್ತನೆ ಇಲ್ಲೆಂದು ನಮ್ಗೆ ಶಾಸ್ತ್ರ ಕಲ್ಪನೆ ಅಂಚನ್ ಸ್ವಲ್ಪ ನಮ್ಮ ಅರ್ಥ ಅಂತ ನೋಡು ಪಂಡ ಭೌತಿಕ ಪ್ರಜ್ಞೆನೆ ಬದ್ಧ ಜೀವನದ ಕಾರಣ ಅಂಚ ನಮ್ಮ ಭೌತಿಕ ಪ್ರಜ್ಞೆ ನಮ್ಮ ಲಿಫ್ಟ್ ಆಗುದು ತುಳಿತೆ ನಮ್ಮ ಭೌತಿಕ ಜೀವನ ಉಪ್ಪ ಅಣ್ಣ ನಮ್ಮ ಪ್ರಜ್ಞೆ ಉಂಡದು ಪಂಡ ದೃಷ್ಟಿ ಚೇಂಜ್ ಆಗುದು ನಮ್ಮ ಸೃಷ್ಟಿ ಇದ್ದೆ ತುಲೆ ನಮ್ಮ ಒಟ್ಟಿಗೆ ಉಪ್ಪನಾಗ್ಲು ಮಾತ್ರ ಭೌತಿಕ ಪ್ರಜ್ಞೆದಾಗ್ಲಿ ಅದೇ ನಮ್ಮ ಕೈಯಷ್ಟು ಸಂಗತಿ ಕುಂತುಲೆ ಮಿಕ್ಕಲ್ ದೇವರಿನ ವಿಚಾರ ಪಾತ್ರನ ಕ್ಲೇತಿದೆ ಅಂತ ಇರ್ತಾರೆ ಅದೇ ಭಕ್ತರನ್ನ ಸಂಗಡಿ ಇತ್ರ ಮಾತ್ರ ಇಂಚ ಕ್ಲಾಸ್ ಕೇಳಿದಾಗ ನಮ್ಮ ಪ್ರಜ್ಞೆ ವಾಪನ ಅದೇ ಮಾತಾಜಿ ಪಂಪೇರ್ ಪ್ರಭು ಕ್ಲಾಸ್ ಕುಲ್ನಾಗ ಆತ್ಮ ಕ್ಲಾಸ್ ಮುಗಿನಾಗ ಮುಖ ಯಾಣೆ ಅಂತ ಅದೇ ಆತನ ಇಟ್ಟಲ್ಲ ಉಪ್ಪುಂಡು ಯಾನ ಈ ಶರೀರ ಅತ್ತು ಯಾನ ಆತು ಅದೇ ನಮಕ್ ನಮ್ಮ ಅಪ್ಪಲ ನಮಕ್ ಸಾವು ಹೆಜ್ಜಿ ಎತ್ತು ಪೊರ್ಲು ಭಗವಂತ ಪನ್ಪೇರು ಗೊತ್ತಿಲ್ಲ ಇದೇನ್ ಮಾತ್ರ ತೆರಿಂದ ನಮ್ಮ ಜೀವನ ಇಂಚಿನ ಸ್ಥಿತಿಡ್ಲ ನಮ್ಮ ಡಿಸ್ಟರ್ಬ್ ಆಗ್ತದೆ ಅಂಚಿನ ವ್ಯಕ್ತಿಗೆ ನಿಜಮಾಯಿನ ಶ್ರೀಮಂತ ವ್ಯಕ್ತಿ ತುಲ್ಯೇ ಪ್ರಿಯಾ ಪ್ರಿಯೇ ಯಸ್ಯ
ಸುಖ ದುಃಖೇ ತಥೈವ ಚ ಅತೀತಾನಾಗತೆ ಕ್ಷೋಭೆ ಸವೇ ಸರ್ವಧನಿ ನರಹ. ఎరేగు ఇష్టమైన నడపడు ఇష్ట ఇజ్జన నడప ಪಡ ದುಂಬು ಇಂಚಿನ ವಿಷಯ ಕರೀದ್పోతున్నాನ ಇಂಚಿನ ಭವಿಷ್ಯ ಆಯರುಂಡ ಐತ ಬಗ್ಗೆ ಏರಿ ಯೋಚನೆ ಮನ್ಪುಜರಿ ಪೂರ ದಿಕ್ಕಡು ಒಂಜೇ ಲೆಕ್ಕ ಹೋಗ್ತಾರೆ ಅಂಚದ್ ಆ ವ್ಯಕ್ತಿ ಈ ಜಗತ್ತಡು ಮಲ್ಲ ಶ್ರೀಮಂತವಾಯಿನ ವ್ಯಕ್ತಿ ಕಾಸಿತ್ನಕ್ಲಾಗ್ತದೆ. ಯುಧಿಷ್ಠಿರ ಮಹಾರಾಜ ಪಂಪರು ಮನಸ್ಸದ ಸ್ಥಿರತೆನೆ ನಿಜವಾಯಿನ ಶ್ರೀಮಂತಿ. ಅಂಚದ್ ಮನಸ್ಸು ಸ್ಥಿರ ಆದುಕೊಂಡು ಆಧ್ಯಾತ್ಮಿಕ ವಿದ್ಯೆಗೆ ದೇವರನ ಬಗ್ಗೆ ಕಲ್ಪೊಡ್ಕೊಂಡು ಈ ಭೌತಿಕ ಜಗತ್ತು ಮಾತೆಲ್ಲ ನಮ್ಮನ್ನು ಅಜ್ಞಾನಗೆ ಪಾಡ್ಮ ಪಣ ಅಜ್ಞಾನದ ಸಮುದ್ರ ಪಣಂತುಲೆ ನಮಕೊಂದು ತಿಕ್ಕುನೆ ದೇವರನ ವಿದ್ಯೆ ಉಂಡತೆ ದೇವರನ ಮಲ್ಲ ಕೃಪೆ ತಿಕ್ಕುನ ಮಾತ್ರೆಗಳ ತಿಕ್ಕು ಎತ್ತೋ ಜನ ಉಳ್ಳೇರು ಎಂಚಿನ ಕಲ್ಪೇರು ಅಕ್ಕಲ ಜೀವ ನಡೆಸುಕ ಇಚ್ ಅಚ್ಚ ನಮ್ಮ ನೆಟ್ ದೇವರ ಎಂಚಿನ ಪನ್ಪೆರೈ ನಮ್ಮ ಕೇಂಡ ನಮ್ಮ ಜೀವನ ನಮ್ಮ ಅಪ್ಲೈ ಮಂತನ ನಮ್ಮ ಓಲೆ ಉಪ್ಪಡು ಇಂಚನೆ ಉಪ್ಪಡು ನಮಗ್ ಖುಷಿ ಆದು ನಮಗೆ ಶಾಂತಿ ಉಪ್ಪಡು ಪಣ ತೃಪ್ತಿ ಉಪ್ಪಡು. ದೇವರ ಪೂರ್ಣ ಅವನ ಒಯ್ಕ್ಲ ಜಾಸ್ತಿ ಆಸೆ ಮನ್ಪೂಜ ಕೋಪ ಮನ್ಪೂಜ ಮತ್ತೆ ಅಂಚದ ಓಲ ಮನ್ಪೇರ್ ಪೂಜ ಅದೇ ಪೂರ ಕಂಟ್ರೋಲ್ ಮನ್ಪುನಾರು ದೇವರನ ಮಿತ್ ಭಾರನ ಹೊರಿಸದೆ ನಮ್ಮ ಜೀವನ ನೆಮ್ಮದಿ. ಅಂಚಿನ ವ್ಯಕ್ತಿ ಏನ ಮನಸ್ಸು ಯಾಪಲ ಸ್ಥಿರವಾದಪ್ಪನಿಗೆ ಆ ವ್ಯಕ್ತಿ ಶ್ರೀಮಂತವಾಯಿನ ವ್ಯಕ್ತಿಯನ್ನು ಯುಧಿಷ್ಠಿರ ಮಹಾರಾಜ ಕಂಪೇರ್. ಸವೇ ಸರ್ವ ಧನೀನರ ಮಲ್ಲ ಸಂಪತ್ತಿಗೆ ಮನಸ್ಸದ ಸ್ಥಿರತೆ ಅದೇ ನಮಗೆ ಶಾಸ್ತ್ರ ಹಿಡಿದು ಗೊತ್ತಾವ ನಮ್ಮ ಇಂಚ ಬಿದೈತು ಉಂಡ ಅಕ್ಕಳ ಏತ್ ಕಾಸು ಉಂಡು ಏತ್ ಕಾಸು ಇತ್ತು ನಕ್ಲೆಗಳು ಉಂಡ ತಕ್ಲೆ ತೃಪ್ತಿ ಪೂಜ ಏತ್ ಅಂಚದು ವಿದುರ ಪನ್ಪೇರು ಮಹಾಭಾರತ ನಮಕ್ ತೃಪ್ತಿ ಪನ್ಪುನ ತಿಕ್ಕುನ ಅಂದ್ರೆ ವಿದ್ಯೆ ಇರುತ್ತೆ ಪಣ ನಿಜವಾಯಿನ ವಿದ್ಯೆ ಇರೋದು ಶಾಸ್ತ್ರದ ವಿದ್ಯೆ ಇರುತ್ತೆ. ಅಂಚ ನಮ್ಮ ಪ್ರಾಕ್ಟೀಸ್ ಮನ್ಪೋಡು ಟೈಮ್ ಸ್ಪೆಂಡ್ ಮನ್ಪೊಡೆ ಕ್ಲಾಸ್ಗೆ ನೋಡತ್ತೆ ಕ್ಲಾಸ್ಗೆ ಎಂದು ತೆರಿಯೋನೆರೆ ನಮ್ಮ ಪ್ರಯತ್ನ ಮನ್ಪೋಡು ಮತ್ತೆ ಕೆಲವರ ಅಪ್ಪುಜಿ ನಮಕ್ ಪ್ರಾಬ್ಲಮ್ ಉಟ್ಕೊಂಡು ಅದೇ ಜಾಬ್ ಮನ್ಪೋಡು ಅವು ಮನ್ಪೋಡು ಮಸ್ತ್ ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ಉಟ್ಕೊಂಡು ಐ ನಮ್ಮ ಬುಡ್ರೆ ಬಲ್ಲಿ ಅದೇ ನಮ್ಮ ಡ್ಯೂಟಿ ಮನ್ಪೋಡು ಇತ್ತೆ ಕೃಷ್ಣಲ್ ಅರ್ಜುನಾಗ ಭಗವದ್ಗೀತಾ ಪನ್ಪೂಜ ಅರ್ಜುನ್ ಯುದ್ಧ ಅನ್ಪೋರ್ಸಿ ಕಾಲಿ ಎಂಡ ಭಗವದ್ಗೀತಕ್ಕೆ ಏನೊಂದು ಕುಲ್ಲ ಈ ಕೇಂದ್ರ ಬಗ್ಗೆ ನಿನ್ನ ಡ್ಯೂಟಿ ಮನ್ಪೋಡು ಅದೇ ಇಂತ ಪೊರ್ಲುಡು ಎನ್ಮನೆ ಅಧ್ಯಾಯದ 7ನೇ ಶ್ಲೋಕದ ಪನ್ಪೇರು ತಸ್ಮಾ ಸರ್ವೇಶು ಕಾಲೇಶು ಪೂರಾ ಟೈಮ್ ಉಡ್ಲಾ ಎನ್ನ ನೆನೆಪ್ ಮಂತೊಂದಿತ್ಲೆಕ್ಕನೆ ಯುದ್ಧಯಚ ಯುದ್ಧ ಮನ್ಪುಲ ಅಂತ ಅದೇ ಕ್ಷತ್ರಿಯನ ಡ್ಯೂಟಿ ಯುದ್ಧ ಮನ್ಪುಲ ಅಚ್ಚ ನಮಕ್ ಅಪಗ ಭಗವಂತ ಪಂದ ನಮಕ್ಲ ಅಂಚನೆ ಮನ್ಪೋಡು ನಮ್ಮ ದೇವರನ ಸ್ಮರಣೆ ಮಂತೊಂದಿತ್ತಲೇ ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ಅದೇ ಇದೆ ಮಾತಾಜಿಗ ಇಲ್ಲದ ಕೆಲವರು ಜಾಬ್ ಹೋಗ್ಬೇರು ಪ್ರಭುಜಿ ನಕ್ಲೆ ಆಫೀಸ್ ಹೋಗ್ಬೇರು ಜೋಕ್ಲಾನ ಶಾಲೆಗೆ ಹೋಗ್ಬೇರು ಕಲ್ಪರ ಅಕ್ಲ ಡ್ಯೂಟಿ ಅಕ್ಲ ಮಂಪೋಡು ಅಂಡ ನಮ್ಮ ಮನಸ್ಸು ಬುದ್ಧಿ ನೇರೆ ಕೊರೋಡಿಗೆ ಮೈ ಅರ್ಪಿತ ಮನೋಬುದ್ಧಿ ಅರ್ಜುನ ನಿನ್ನ ಮನಸ್ಸು ಬುದ್ಧಿನ ಎಂಟು ಕೊರಿಯಂಡ ಮಾಂ ಏ ವೈಶ್ಯಸಿ ಅಸಂಶಯ ಖಂಡಿತವಾದ್ಲೆ ಎನ್ನಾಡಿ ನಮ್ಮ ದೇವರ ನಾಡಿ ಪೋಲ್ ಓಕೆ ಖಂಡಿತವಾದ್ಲ ದೇವರ ನಾಡಿ ಪೋರೆ ಈಸಿ ಉಂಡು ಭಗವಂತ ಪಂಪೇರು ಬಂಗ ಇಜ್ಜಿ ಮನೆ ಏರು ಯಾಪಲ ಅಧ್ಯಾತ್ಮಡೆ ಎಂಗೇಜ್ ಆದ ಉಪ್ಪೇರು ಅಕ್ಲಿಗೆ ಬಂಗನೆ ಇತ್ತು ಅದೇ ಇದೆ ಒಂದು ವ್ಯಕ್ತಿ ಉದಾಹರಣೆಗೆ ಅರ್ಥ ಮಂತೊಂದು ಹಿರೇಗ ಉಂಡು ಶಾಲೆಗೆ ಹೋದೆ ಕಲ್ತು ಪಾಸ್ ಆಗುದು ಅದೇ ಪಂಡ ಅಕ್ಲೆ ಪಾಪ ಗೊತ್ತಿಜ್ಜಂದು ಪಾತ ಕಲ್ಪನೆಟ್ ಎಕ್ಸ್ಪರ್ಟ್ ಆದಿಪ್ಪೇರ ಪಂಡ ಪಾಸ್ ಆವಡೊಂದು ಉಂಡು ಡೈಲಿ ಕ್ಲಾಸ್ ಹೋಗ್ಪೇರು ತೆರೆಯೋನೆರ ಪ್ರಯತ್ನ ಮನ್ಪೇರು ಇಂಚಿನಾಗ ಪಾಸ್ ಆಗ್ತೇವೆ ಐ ಡೌಟ್ ಇಟ್ಸ್ ಅಂಚಿನಾಗ ಪಾಸ್ ಆಗ್ಬೇಕು ಅದೇ ಅಂಚೆನು ಭಗವಂತ ಏನ್ ಪನ್ಪಿ ಅಂಚದ ಸ್ವಲ್ಪ ಏನ್ ಪನ್ನೊಂದು ಲೇರ ಭೌತಿಕ ಪ್ರಜ್ಞೆನೆ ಬದ್ಧ ಜೀವನ ಕಾರಣ ನಮ್ಮ ಪ್ರಜ್ಞೆ ಚೇಂಜ್ ಆಗುದು ಅದೇ ನಮ್ಮ ಪ್ರಜ್ಞೆ ನಮ್ಮ ದೃಷ್ಟಿ ಚೇಂಜ್ ಆಗುದು ಅದೇ ನಮ್ಮ ಜ್ಞಾನ ಗೆತ್ತೊಂಡು ಉಂಡತೆ ಈ ಜಗತ್ತು ಚೇಂಜ್ ಆಗ್ತದೆ ನಮ್ಮ ಈ ಜಗತ್ತಿನ ತೂಪುನ ನಮ್ಮ ದೃಷ್ಟಿ ಚೇಂಜ್ ಆಗ್ತದೆ ಇದು ಒಂದು ತುಲೆ ಉದಾಹರಣೆಗೆ ಅರ್ಥ ಮಂತನೇ ಮತ್ತೆ ನಮ್ಮ ಕಾರ್ದ ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ಕಲ್ತಿಜ ಅದೇ ಕಲ್ಪನೆಕ್ ದುಂಬು ನಮ್ಮ ಕಾರಿಂದ ಬಾನೆಟ್ ದೆತ್ತು ತೂಪ ಅದೇ ಅಪ್ಪಗ ನಮ್ಮ ದೃಷ್ಟಿ ಬೇತೇನೆ ಉಪ್ಪಡದೆ ನಮಕ್ ದಾಲ ಗೊತ್ತಾಗುಜಿ ಅದೇ ಅವ್ಲು ಇಂಚಿನ ಪಾರ್ಟ್ಸ್ ಉಂಡು ದಾದಂದೆ ಗೊತ್ತಾಗುಜಿ ಅಂಡ ನಮ್ಮ ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ಮಂತ ಕಾರ್ದ ಬಗ್ಗೆ ಆಟೋಮೊಬೈಲ್ ಒಕ್ಕ ನಮ್ಮ ಬಾನೆಟ್ ದೆತ್ತಾನ ನಮಕ್ ಇಂಚಿನಂತೆ ಪೂರ ಗೊತ್ತಾಗುದು ಓ ಸ್ಪಾರ್ಕ್ ಪ್ಲಗ್ ಓ ರೇಡಿಯೇಟರ್ ಅದೇ ಬಾಕಿದ ಪೂರ ಸುಮಾರು ಐಟಮ್ ಉಂಡವು ಪೂರ ನಮಗ್ ಗೊತ್ತಾಗ್ಲದೆ ಅಂಚೆನೆ
ಅಂಚ ತಮ್ಮ ದೇವರನ ಬಗ್ಗೆ ಕಲ್ತಂಡ ಪಂಡ ಈ ಜಗತ್ತೆಂಚಿನ ದೇವರೆಂಚಿನ ಪೂರ ಅವೇ ಗೊಂದಲ ಪೂಜಿನ ಅಂಚದ ಈ ಸ್ಥಿತಿಲೇಡ್ ಭೌತಿಕ ಶಕ್ತಿ ಜೀವಿನ ಮಿತ್ತು ಕಷ್ಟಪಾಡು ಕೊರೋನು ಅವೆ ಆ ಪ್ರಜ್ಞೆ ನಮ್ಮನ್ ದಾದ ಅನ್ಪುಣ ಕಷ್ಟದ ತಿಕ್ಕದ ಅದೇ ನಮ್ಮ ಪ್ರಜ್ಞೆ ಭೌತಿಕಡ್ದು ನಮ್ಮ ಆಧ್ಯಾತ್ಮಿಕ ಪ್ರಜ್ಞೆಗೆ ನಮ್ಮ ಲಿಫ್ಟ್ ಆವಡು ಅದೇ ಇವು ಸಾಧನ ಅನ್ಕೊಡಾಪು ನಮ್ಮ ಕೇನೋಡಾಪು ಅದೇ ಕಲ್ಪೋಡಾಪು ಜಪ ಅನ್ಕೊಡಾಪು ಏಕಾದಶಿ ಪತ್ತೋಡಾಪು ಅದೇ ದೇವ್ರ ಶಕ್ತಿ ಕೊಡ್ತಾರೆ 100% ಶಕ್ತಿ ಕೊಡ್ತಾರೆ ದೇವರು ನಮ್ಮ ಏಕಾದಶಿ ಕಾಣೆ ಬೇಗಲಾಗ್ತದೆ ಇದನ್ನ ಮಾತ್ರ ನಮಗೆ ಪ್ರಾಕ್ಟೀಸ್ ಮಾಡ್ಕೊಡು ಅಂತ ತಪಸ್ಸು ಕೊಡು ಆ ಕಷ್ಟ ಬಿಡೋಡು ನಮ್ಮ ಬಂಗವಾದ ಅವೇ ಅನಾಥೆಗೆ ಹಾಕೋದು ಪಂಡ ನಮ್ಮ ಭಗವದ್ಗೀತೆಡ್ಲ ಕೃಷ್ಣ ಪಂಪೇರ್ ನಮ್ಮ ಮೂಜನೆ ಆಪಲ ಬಿಟ್ರೆ ಬಲ್ಲಿ ಯಜ್ಞ ದಾನ ತಪ ಕರ್ಮ ನಾತ್ಯಾಜ್ಯಂ ಕಾರ್ಯಮೇವ ತತ್ ಯಜ್ಞ ದಾನ ತಪಶ್ಚೈವ ಪಾವನಾನಿ ಮನೀಷಿನ ಯಜ್ಞ ಮತ್ತೆ ಯಜ್ಞ ಬೇತೆ ಒಂದು ಜ್ಞಾನ ಯಜ್ಞ ಇತ ನಮ್ಮ ಇತ ಭಾಗವತಂ ಕೇನು ಒಂದುಲಂದುಲು ಒಂಜಿ ಯಜ್ಞ ಜ್ಞಾನ ಯಜ್ಞ ದೇವರನ ಜ್ಞಾನ ಗೆತ್ತೊಂದು ಅಂಚ ಜಪ ಮನ್ಪವು ಜಪ ಯಜ್ಞ ಅದೇ ದಾನ ಅದೇ ದಾನ ಮನ್ಪುನ ಬೊಕ್ಕರಿಗೆ ಪಂಡದ ಕೊರ್ಪುನ ಬೊಕ್ಕರಿಗೆ ಧೈರ್ಯ ಪಂಡ್ಪುನ ಅದೇ ನಮ್ಮ ಇತ ಕಲ್ತ ನಮ್ಮ ಸ್ಟ್ರಾಂಗ್ ಇತ್ತಂಡ ದೇವರನ ವಿಚಾರ ನಮ್ಮ ಬೊಕ್ಕರಿಗೆಲ್ಲ ಧೈರ್ಯ ಪಂಡು ಅದೇ ಕೋಡಿ ಉರ್ಚಿ ದೇವರುಲ್ಲ ನಮ್ಗೆ ಹೆಲ್ಪ್ ಮನ್ಪೇರು ಅದೇ ಅವಲೊಂಜಿ ನಮ್ಮ ಕೊರ್ಪುನ ಹಾಕ್ಲಿಕ್ಕೆ ದಾನ ಆಗಿದೆ ಪಂಡ ಧೈರ್ಯ ಅಭಯ ದಾನ ಅಂತ ಪಂಪರೆ ಅದೇ ಅಕ್ಲಿ ಕೋಡಿಗೇಡು ಉಳ್ಳೇರು ಅಂಚ ನಮ್ಮ ಹತ್ರ ಅಕ್ಲಿಗೆ ಧೈರ್ಯ ಬರ್ತದೆ ಓ ಇಂಚ ಪಂಡರತ್ತಿ ಇಂಕಿತ್ತೆ ಮನಸ್ಸಿಗೆ ಸಮಾಧಾನ ಅಂದ ಅದೇ ಹೊರಗಟ್ಟಿದಾಗ ಅಕ್ಲೆಲ್ಲ ನಮ್ಮ ಇನ್ನು ಅನ್ಕೊಳ್ಳಿ ಅಂಚ ಅವಲ ಒಂಜಿ ದಾನ ಬೇತೆ ಬೇತೆ ಉಂಡು ಬೊಕ್ಕ ತಪಸ್ ಅದೇ ತಪಸ್ಸು ಪಂಡ ಶರೀರನ ದಂಡಿಸೋನು ದೇವರಿಗೋಸ್ಕರ ಧರ್ಮಗೋಸ್ಕರ ಅದೇ ಕಾರಣ ನಮಗ ನಿದ್ರೆ ಬರುವಂದು ನಿದ್ರೆ ತುಂಬ್ಕೊಂಡು ಈಚ್ ನಾನು ದೇವರಿಗೋಸ್ಕರ ಮತ್ತೆ ಎನ್ನ ಶುದ್ಧೀಕರಣಗೋಸ್ಕರ ಹೆಂಗ್ ಕಾಣೆ ಬೇಡ ಮತ್ತೆ ಹೆಂಗ್ ಕ್ಲಾಸ್ಗೆ ಏನು ಹೆಂಗ್ ಜಪ ಮನ್ಪೆ ಅವು ತಪಸ್ಸು ಐತು ನಮಗೆ ಸ್ಟ್ರೆಂತ್ ತಿಕ್ಕು ನಂಚದ ಮಹಾಭಾರತಡ್ಲ ಯುಧಿಷ್ಠಿರಾಗ ಯಕ್ಷ ಪ್ರಶ್ನೆ ಕೇಂದ್ರ ಪಂಡ ಮನುಷ್ಯ ಮಹತ್ತರ ವಾಯನೇನ ಎಂಚ ಪ್ರಾಪ್ತಿ ಮನ್ಪೇರು ಪಂಡ ಈ ಜಗತ್ತಲ್ಲಿ ಉಂಡತೆ ఆయన ಪ್ರಾಪ್ತಿ ಮನ್ಪನ ಸುಲಭ ಇದ್ದು ಬಾರಿ ಬಂಗ ಐಕು ಯುಧಿಷ್ಠಿರ ಮಹಾರಾಜ್ ಪನ್ಪೇರು ತಪಸಾ ವಿಂದತೆ ಮಹತ್ ತಪಸ್ಸೇರ್ದು ಮಹತ್ತರ ವಾಯನೇನು ಓವೇನು ನಮಗ್ ಪ್ರಾಪ್ತಿ ಮನ್ಪೇರ ಸಾಧ್ಯ ತಪಸ್ಸೆ ಮಂತ ಪ್ರಾಪ್ತಿ ಮನ್ಪಲಿ ಈಗ ಕಲಿಯುಗಡು ಅದೇ ಏಕಾದಶಿ ಪತ್ತುನ ಅದೇ ಜಪ ಮನ್ಪುನ ಕ್ಲಾಸ್ಗೆ ಇನ್ನೊಂದು ಮಲ್ಲ ತಪಸ್ಸೆ ಅದೇ ಕಲಿಯುಗ ಪಣ ಆತು ನೆಟ್ ಡಿಸ್ಟ್ರಾಕ್ಷನ್ ಜಾಸ್ತಿ ಅದೇ ಏತೋ ಜೋಕುಲ್ ತುಪ್ಪ ನಮ್ಮ ಇಂಚಿಂಚ ಹಾಲ ಒಂದುಲ್ಲಿರತ್ತೆ ಮೊಬೈಲ್ಗೆ ಎಡಿಕ್ಟ್ ಆದು ಇದೇದ ಸಮಾಜತ್ತುನ ಮಸ್ತು ಕಂಡೀಷನ್ ವೆರಿ ವೆರಿ ಬ್ಯಾಡ್ ಅದೇ ಸೂಸೈಡ್ ಅದೇ ಮರ್ಡರ್ ಇಂಚಿನ ಇಲ್ಲೆಲ್ಲಿ ಜೋಕುಡ ನಮ್ಮ ಅಜ್ಞಾನ ಆತು ಅದೇ ಎದ್ದು ಮಾತ ನಮಗ್ ಬಿಡುಗಡೆ ಆವಂಡ ನಮಗ್ ಜೀವನ ಕ್ಲಾರಿಟಿ ಅದೇ ಕ್ಲಾರಿಟಿ ತಿಕ್ಕುನೆ ಶಾಸ್ತ್ರ ಅಂಜದು ಪನ್ಪೇರು ಮುಲ್ಪ ಕಪಿಲ ಭಗವಂತ ಚೇತನಾತ್ಮೆ ಒಯ್ನು ಮನ್ಪುಜೆ ಆಯ್ ಅಂಚಿನ ಚಟುವಟಿಕೆಲೆಗೆ ಲೋಕಾತೀತ ಅಂಚ ಇತ್ತಂಡಲ ಆಯ್ ಬದ್ಧ ಜೀವನದ ಬಾಧಿತ ಆಪುಜೆ ಚೇತನ ಪ್ರಜ್ಞೆ ಇತ್ತು ಅದೇ ಏರೇ ಗೊತ್ತುಂಟು ಜೀವನ ಅಂಚದ ಏನು ಪ್ರೌಪದ ಮುಲ್ಪ ನಮಕ್ ಬಾರಿ ಪೊಲ್ಲು ಎಕ್ಸ್ಪ್ಲೇನ್ ಮನ್ಪೇರ ಭಾವಾರ್ಥ ತುಲೆ ಈ ಮಾಯಾವಾದಿ ತುಲೆ ಮಾಯಾವಾದಿನ ಅಕ್ಲು ಮಸ್ತ್ ಡೇಂಜರ್ ದಾಯಪಂಡ ಪಂಡ ಅಕ್ಲಿಗೆ ವೈರಾಗ್ಯ ಉಂಟು ಅಂಡ್ ಅಕ್ಲಿಗೆ ಒಂದಿದಾದ ಪಂಡ ತಪ್ಪು ತಿಳುವಲಿಕೆ ಪಂಡ ದೇವೇರ್ಲ ಯಾನ್ಲ ಒಂಜಿ ತಪ್ಪು ತಿಳುವ ಪಂಡ ಅಂಚಿನ ಜ್ಞಾನ ಪ್ರಯೋಜನ ಇಚ್ಚಿದೆ ಅದೇ ಯಾನ್ಲ ದೇವೇರ್ಲ ಒಂಜತೆ ಅಂಚ ಪಂಡ ಅದೇ ದೇವೇರ್ ಕಷ್ಟಡ್ ಇಜ್ಜೇರು ನಮದಾಯ ಕಷ್ಟಡುಲ್ಲ ನಮದಾಯ ಜನನ ಮರಣ ಚಕ್ರ ತಿರ್ಗೊಂದುಲ್ಲ ದೇವರಿ ಚಕ್ರ ಇಜ್ಜೇರು ಜನನ ಮರಣ ಅದೇ ನಮ್ಮ ತಿರ್ಗೋದಿಲ್ಲ ದಾಯ ನಮ್ಮ ದೇವರತ್ತ ನಮ್ಮ ದೇವರನ ಅಂಶ ದೇವರನ ಜೋಕ್ಲು ಅಂಚತುಲೆ ಮಾಯಾವಾದಿ ದಾರ್ಶನಿಕೆ ಪರಮಚೇತನ ಬೊಕ್ಕ ಜೀವಚೇತನದ ನಡುವೆ ವ್ಯತ್ಯಾಸ ಮನ್ಪುಜೆ ಬಾರಿ ಸ್ಪಷ್ಟ ಪಂಡ ಮಾಯಾವಾದಿ ನಕ್ಲ ತಿಳುವಲಿಕೆ ಪಂಡ ಇತ ಆಕ್ಚುಲಿ ಶಂಕರಾಚಾರ್ಯರು ನಮ್ಮ ಪನ್ಪ ತುಲೆ ಶಂಕರಾಚಾರ್ಯರು ಮಲ್ಲ ವೈಷ್ಣವರು ದಾಯಪಂಡ ಆರು ಶಿವ
साक्षात पण तुले शंकराचार्य शिवा ಅಂದ್ರೆ ಕೇರಳ ಪ್ರಶ್ನೆ ಮಾಡ್ತಾರೆ ಅಂಡ ನಮಕ್ಕುಂಡತೆ ಚೈತನ್ಯ ಚರಿತಾಮೃತ ಬಾರಿ ಸ್ಪಷ್ಟವಾಗಿದೆ ಪ್ರಭುಪಾದ್ ಒಂಜಿ ಜಾಗಡ್ ಪನ್ಪೆ पण ಆ ಶಾಸ್ತ್ರದೇ ಪನ್ಪೇರು ಎಂಬ ಮಾತೆಗೆ ತೋಜದೆ ಕೂಡ ಕೂಡ ನೆನೆ ಪನ್ಪದೆ ದಾಯಪಂಡ ನಮ್ಮ ಏತ್ ಸರಿ ಕೇಂಡಲ ಮರಪುನೆ ಜಾಸ್ತಿ ಅದೇ ಕಲಿಯುಗಡ್ ಮೆಮೊರಿ ಪವರ್ ಬಾರಿ ಕಮ್ಮಿ ಮಂದ ಭಾಗವತನೇ ಪನ್ಪೆ पण 50 सारी ಕೇಂಡಲ ಅಕಲ್ ಮರಪುನೆ ಜಾಸ್ತಿ ಅಂಚದ್ पण ಬುದ್ಧಿ ಚುರುಕು ಆಪುಂಡು ಎಂಚ ಪಂಡ ನಮ್ಮ ದೇವರನ ಬಗ್ಗೆ ಕಲ್ತಂಡ ನಮ್ಮ ಬುದ್ಧಿ ಬಾರಿ ಸ್ಟ್ರಾಂಗ್ ಐಕ ನಮ್ಮ ದೇವರನ ವಿಚಾರನ ಕಲ್ತೋದು ಕೇನೋದು ಅಂಚ ತುಲೆ ಈ ಕೆಲವು ನೆಟ್ ಪ್ರಭುಪಾದ ಮಕ್ಕ ತುಲೆ ಇರಾನ್ಲ ಆರ್ಗ್ಯುಮೆಂಟ್ ಬಂತು ಅದೇ one may argue that since Shankaracharya is an incarnation of Lord Shiva, ಇಂಚ ಪಂತ ಶಂಕರಾಚಾರ್ಯರನ ಶಿವನ ಇನ್ಕಾರ್ನೇಷನ್ ಇಂಚ ಪಂತ ತುಲೆ ನಮಗ ಶಾಸ್ತ್ರ ಪಂತ ಅದೇ ನಮಕ್ ಒವೆನೇ ಡಿಸೈಡ್ ಮನ್ಪುನ ಶಾಸ್ತ್ರ ಪ್ರಮಾಣಗಳು ಅಂಚದ ಏರ್ಲ ಅಂಚೈತೆ ಪ್ರಭುಪಾದ ಪ್ರತಿಯೊಂದು ವಿಷಯ ಪನ್ಪರೆ ಶಾಸ್ತ್ರಕ್ಕೆ ಅನುಸಾರವಾದ ಪನ್ಪರೆ ಯಾರ ಮನಸ್ಸು ಬತ್ಲೆ ಕೋಲ ಪನ್ಪರೆ ಅದೇ ಒಂಜಿ ಪರಂಪರೆ ನಿಜವಾಯಿನ ಪರಂಪರೆ ಇಡುತ್ತನ ಗುರುನ ಒಂಜಿ ಲಕ್ಷಣ ನಮ್ಗೆ ರೆಫರೆನ್ಸ್ ಕೊಡ್ತಾರೆ ಮನಸ್ಸದ ಪಾತ್ರ ಪನ್ಪುದು ಮನಸ್ಸು ಬತ್ಲ ಅಂಚ ನಮ್ಮ ದೇವರನ ಬಗ್ಗೆ ಶಾಸ್ತ್ರದ ಮುಖಾಂತರನೇ ತಿರೋಣ ಇದೇನ್ ಬುದ್ಧಲ ನಮಕ್ ಪನ್ಪೇರ್ ದಾಯಪಣ ಬುದ್ಧಡ ಬತ್ ಕ್ವಶನ್ ಕೇನ ಬುದ್ಧದಾಲ ಪಣ್ಣೀರ್ ಕೊಯ್ದು ಆಕ್ಚುಲಿ ಬುದ್ಧ ಶಾಸ್ತ್ರನ ದೆತ್ತೇರ್ ದಾಯಪಂಡ ಶಾಸ್ತ್ರದ ದುರುಪಯೋಗ ಅನ್ನುತ್ತೆ ಅದಕ್ಕೋಸ್ಕರ ಶಾಸ್ತ್ರ ದೆತ್ತನೆ ಬುದ್ಧ ಭಗವಂತನೇ ಅವತಾರ ಭಾಗವತ ನೋಡೋಣ ಕಿಕಿಟೇಶು ಭವಿಷ್ಯತಿ 2,500 ವರ್ಷಗದು ಬುದ್ಧ ಬರ್ತಿತ್ತು ಹಿಂಸೆ ಮನ್ಪೇರ ಬಲ್ಲಿಂದ ಪಂಡ ಒಕ್ಕಾರ ದಾಲ ಆನ್ಸರ್ ಕೊರಿದಾರೆ ಶಾಸ್ತ್ರ ದೆತ್ತರತೆ ಬುದ್ಧಡ ಆನಂದೇರ ಶಿಷ್ಯರು ಕೋದ್ಕೇಂದು ಪಂಡ ಆರು ಎರ ಕ್ವಶನ್ ಕೇನಾಗ ಜೀವ ಒಂಜೇನ ಪರಮಾತ್ಮ ಒಂಜೇನ ಅಂಚ ಮತ್ತ ಸುಮಾರು ಕ್ವಶನ್ ಕೇಂದ್ರ ಬುದ್ಧ ಆನ್ಸರ್ ಮನ್ಪೇರ ಬೋಪುಡು ದಾಯಪಂಡ ಬುದ್ಧ ಬೊಕ್ಕ ಶಿಷ್ಯಡ್ ಪನ್ಪೇರು ಯಾನಿ ತೆಂಚಿನ ಪನ ಏರ್ಕೊಂಡ ಆಯೆ ಭ್ರಮೆಕ್ ಪೋಪೆ ದಾಯಪಂಡ ದೇವರನ ಜ್ಞಾನ ಶಾಸ್ತ್ರದೇ ಪ್ರಾಪ್ತಿ ಆಪನೆ ಬೇತ ವೈರ್ದುಲ ತುಲೆ ಮುಲ್ಪ ಪನ್ಪೇರು ಹೌ ಈಸ್ ಇಟ್ that he cheated people in this way ಶಂಕರಾಚಾರ್ಯ ಚೀಟ್ ಮಂತನೆ ದಾಯ ಚೀಟ್ ಮಂತನೆ ಪಂಡ ಭಗವಂತ ಪಂಡಿತ್ ಪದ್ಮ ಪುರಾಣದ ಉತ್ತರಾಖಂಡದ ಈ ಉಲ್ಲೇಖ ಉಂಟು ಪಂಡ ಭಗವಂತನೇ ಒಂದು ಶಿವ ಪಾರ್ವತಿಗೂ ಪಂತ ಇಲ್ಲ ನಮ್ಮ ಇದೇನು ಅರ್ಥ ಮತ್ತು ದ ಆನ್ಸರ್ ಈಸ್ ದ್ಯಾಟ್ ಹಿ ಡಿಡ್ ಸೋ ಆನ್ ದ ಆರ್ಡರ್ ಆಫ್ ಹಿಸ್ ಮಾಸ್ಟರ್ the supreme personality of Godhead. This is confirmed in the Padma Purana in the words of Lord Shiva himself. Shiva ne panperu Padma Purana de erek panda Parvati. Parvati ink Bhagavanta Vishnu order mande. Daipande and Kaliyugad Brahmane adu podiye. Tule spashta Brahmane adu podu Mayavadana spread mankodu. Daipande Buddhism. Ite tule Buddha zero mantukoye. ಝೀರೋಡ್ದು ಹೀರೋ ಮನ್ಪೆರ ಹಾಕುದು ಅದೇ ಫಸ್ಟ್ ವ್ಯಾಲ್ಯೂ ಕೊರೋಡು ಅದೇ ಅಂಚತ್ತುಲೆ ಸಿಸ್ಟಮ್ಯಾಟಿಕ್ ಪಂಡ ಬುದ್ಧನ ಝೀರೋ ಶಂಕರಾಚಾರ್ಯರ್ನ ಒಂಜಿ ರಾಮಾನುಜಾಚಾರ್ಯರ್ನ ಒಂಜಾರೆ ಮಧ್ವಾಚಾರ್ಯರ್ನ ರಡ್ ದ್ವೈತ ಚೈತನ್ಯ ಮಹಾಪ್ರಭುನ ಅಚಿಂತ್ಯ ಅಭೇದ ತತ್ವ ತುಲೆ ಆಚಾರ್ಯರೇತ್ ಸಿಸ್ಟಮ್ಯಾಟಿಕ್ ಅದು ಬುದ್ಧವತ್ತು ಝೀರೋ ಮಂದೆ ಪಂಡ ಶಾಸ್ತ್ರ ದುರುಪಯೋಗ ನಿಂತ 5 ಬುಕ್ಕ 0 ಹತ್ತು ಪನ್ನೆ ಶಂಕರಾಚಾರ್ಯರ್ ಬತ್ತು ಪನ್ನೆ ಒಂಜಿ ಬ್ರಹ್ಮಣ್ ಅವು ಅರೆ ಇಂಚ ಪನ್ನೆ ತುಲೆ ಐನ್ ಮುಲ್ಪ ಪದ್ಮ ಪುರಾಣ ಕನ್ಫರ್ಮ್ ಅನ್ಕೊಂಡು ಪಂಡ ಅದು ಪಾರ್ವತಿಗೆ ಪದ್ಮ ಪುರಾಣಡೆ ಶಿವ ಪನ್ಪುನೆ ಅರ್ನ ಗೊಡೆದಿಯಾನೆ ಪಾರ್ವತಿ ಮಾಯಾವಾದಂ ಅಶಾಸ್ತ್ರಂ ಪ್ರಚಂಡಂ ಬೌದ್ಧ ಮುಚ್ಚತೆ ಬೌದ್ಧಂ ಅದೇ ಬುದ್ಧಿಸಮ್ ದೇಪ್ತಾರೆ ಅಶಾಸ್ತ್ರಂ is covered Buddhism. Buddhism and Deppererne Shankaracharya Bhattu Mayavada statement. Maiva Kalpita Devi Kalau Brahmana Rupina. Kalau Panda Kaliyuga. Brahmana Rupina. Bhagavanತ ಇಂಗ ವಿಷ್ಣು ಪಂತಿರ ಕಲಿಯುಗಡಿ ಅನ ಬ್ರಾಹ್ಮಣ ಅದು
ಕಲಿಯುಗಡ್ ಧ್ಯಾನ ಬ್ರಾಹ್ಮಣ ಅನ್ಕೋಳಿ ಹುಲಿ ಪಾರ್ವತಿಗೆ ಡೈರೆಕ್ಟ್ ಬನ್ನೊಂದುಲ್ಲೇರು ಶಿವ ಐಕ್ ಪದ್ಮಪುರಾಣ ನೆತ್ತ ಉಂಡತೆ ಮಲ್ಲ ಸಂಭಾಷಣೆ ಉಂಟು ಐಕ್ ಭಗವಂತ ಇಂಚ ಆರ್ಡರ್ ಕೊನ್ನಾಗ ಶಿವಜಿಕ್ಕೇನ್ ಹೀರೆಗೆ ಯಾನೇ ತಿಕ್ಕಣ್ಣ ಉಯ್ಯೆ ಉಯ್ಯೆ ಮನ್ಪೊಡು ಸ್ಪೆಟ್ ಮಾಯವಾದ ಪಣ ಮಾಯವಾದ ಸ್ಪೆಟ್ ಮನ್ಪುಣ ಅಣ್ಣ ಮಲ್ಲಂದು ಮತ್ತೆ ಅಂಚದ್ ఆయన ಭಾರಿ ಸ್ಪಷ್ಟವಾದ ಅವೇ ಶಂಕರಾಚಾರ್ಯರು ಮಲ್ಲ ವೈಷ್ಣವ ಐಕೆ ಶಂಕರಾಚಾರ್ಯ ಪಣ್ಣ ಉಂಡು ಭಜ ಗೋವಿಂದಂ ಭಜ ಗೋವಿಂದಂ ಭಜ ಗೋವಿಂದಂ ಮೂಡು ಮತ್ತೆ ಏ ಮೂರ್ಖರೇ ಗೋವಿಂದನ ಭಜನೆ ಮಂತ್ಲಿ ಆಂಡ ಶಂಕರಾಚಾರ್ಯನ ಫಾಲೋವರ್ ಮಾನುಜರೇ ಮನೆ ಎಂಗ್ಲು ಮೂರ್ಖರ ಹತ್ತದ ಗೋವಿಂದನ ಭಜನೆ ಮಾಡ್ತೀವಿ ಏತು ನಮ್ಮನ್ನ ರಕ್ಷಣೆ ಅನ್ಪುಜಿಗೆ ಅವೇ ಜೊತೆ ಇದನ್ನ ಮಾಡ್ತಾ ಬಂತು ಪೂರ ಉಂಟು ಶಾಸ್ತ್ರ ಪ್ರತಿಯೊಂದು ವಿಷಯ ಎಲ್ಲ ಬರ್ತದೆ ವೀರಪ್ರಮಾಣ ಅಂಚದ ವ್ಯತ್ಯಾಸ ಮನ್ಪುಜರಕ್ ಅಂಚದ ಜೀವಿನ ಬದ್ಧ ಅಸ್ತಿತ್ವನ ಆರ್ನ ಲೀಲೆರ್ದು ಪನ್ಪೆರ್ ಅಪ್ಪಂಡ ಅಕ್ಲು ಬದ್ಧ ಸ್ಥಿತಿನೇ ಲೀಲೆ ಅಂತ ಪನ್ಪೆರ್ ಆಂಡ ಭಗವಂತನ ಕಾರ್ಯಕಲಾಪ ಲೇಡ್ ತೊಡಗುಕಣ ಲೀಲೆ ಪನ್ಪುನ ಪದ ಸೂಚಿಸೌಂಡು ಮಾಯಾವಾದಿ ಈ ಪದನ ತಪ್ಪಾದ ಉಪಯೋಗಿಸ ಮಾಯಾವಾದಿ ನಕಲು ಉಂಡತೆ ಉಲ್ಟನೆ ಶಾಸ್ತ್ರದ ಉಲ್ಟ ಪಲ್ಟ ಅರ್ಥದ ಎಪ್ಪುನ ಅಕಲ ಕೇಳ ಉಂಡತೆ ಭಾರಿ ಡೇಂಜರ್ ಅದೇ ಆ ಮಾಯಾವಾದಿ ನಕಲು ಈಶಾವಾಸ್ಯ ಉಪನಿಷತ್ತು ಉಂಡ ಮಂಡೆ ಹಾಲ ಪೂರ ಉಲ್ಟ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಅದೇ ಇದೆ ನಮ್ಮ 5ನೇ ಮಂತ್ರ ತಗೊಂಡ ಈಶಾವಾಸ್ಯ ಉಪನಿಷತ್ ತದೇಜತಿ ತನ್ನೇಜತಿ ತದ್ದೂರೆ ತದ್ವಂತಿಕೆ ತದಂತರಸ್ಯ ಸರ್ವಸ್ಯ ತದು ಸರ್ವಸ್ಯ ಸಭಾಯತಃ ಇದೇರ್ಲ ಸಾಮಾನ್ಯ ವ್ಯಕ್ತಿ ತೊಂಡ್ಲೆ ಇದೇನು ಗೊಂದಲವೇ ತದೇಜತಿ ತನ್ನೇಜತಿ ಪರಮ ಸತ್ಯ ನಡಪುರ ನಡಪುಜ ತದ್ದೂರೆ ತದ್ವಂತಿಕೆ ಯಾರು ಮಸ್ತ್ ದೂರಡ್ಲೊಲ್ಲೇರು ಮಸ್ತ್ ಕೈತಡ್ಲೊಲ್ಲೇರು ತದಂತರಸ್ಯ ಸರ್ವಸ್ಯ ತದು ಸರ್ವಸ್ಯ ಸಭಾಯತಾರ ಮಾತೇರ್ನಲ್ಲ ಉಲೈಲ ಉಳ್ಳೇರು ಪಿದೈಲ ಉಳ್ಳೇರು ಅದೇ ಖಾಲಿ ಅನುವಾದ ಓದುನ ಅಂಚದ ಪ್ರಭುಪಾದ ಏನು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಬಾರಿ ಪೂರ್ಣ ಭಕ್ತೇರ್ ಲೆಕ್ತನ ಭಗವಂತ ನಡಪುರು ಭಕ್ತೇರ್ ಲೆಕ್ ಅತ್ತಂಡ ಅರ್ ನಡಪುದು ಭಕ್ತರೇಗ ಭಗವಂತಗ ಮಸ್ತ್ ಕೈತಲ್ ಉಳ್ಳೇರಿ ಅಭಕ್ತರೇಗ ಭಗವಂತ ಮಸ್ತ್ ದೂರ ಉಳ್ಳೇರಿ ತದ್ದೂರೆ ತದ್ವಂತಿಗೆ ಏನ್ ಪ್ರಭುಪಾದ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಅಂಚದ ಹಿರಣ್ಯ ಕಶಿಪು ಭಗವಂತ ಮಸ್ತ್ ದೂರಡ್ ಉಳ್ಳೇರು ಅದೇ ಪ್ರಹ್ಲಾದ ಪ್ರತಿ ಕಂಬಡ್ಲ ಭಗವಂತ ಉಳ್ಳೇರು ಅದೇ ಪ್ರತಿ ಜಾಗ ಇಡ್ಲ ಪ್ರಹ್ಲಾದ ಭಗವಂತ ಅದೇ ಅರ ಪ್ರೂವ್ ಬಂದೇರು ಅದೇ ಓಲ್ಲೇರು ಹಿರಣ್ಯ ಕಶಿಪು ಓಲ್ಲೇರು ನಿನ್ನ ಭಗವಂತ ಈ ಕಂಬಡ್ ಉಳ್ಳೇರ ಎನ್ನ ಭಗವಂತ ಪೂರ ದಿಕ್ಕಳು ಕಂಬನೆ ಧರ್ತು ಬರ್ ಭಗವಂತ ಪ್ರಭುಪಾದ ಭಾವಾರ್ಥರು ಬಾರಿ ಕೂಡ ವಿವರಿಸ್ತಾರೆ ನಮ್ಮ ಅವೇ ಇದೇ ನಮ್ಮ ಅರ್ಥವಂತ ಅಂಚ ಶಾಸ್ತ್ರ ತಪ್ಪಾದ ಅರ್ಥ ಮಾಯಾವಾದಿನಕ್ಕಳು ಉಲ್ಟ ಪಲ್ಟ ಅರ್ಥ ಬಂದ್ಬಿಟ್ಟು ಉಪನಿಷತ್ತು ನೆತ್ತ ಮತ್ತು ಅಂಚದ ಅಕ್ಲು ಪುರಾಣ ಮತ್ತ ಟಚ್ ಮಾಡ್ಬಿಲೆ ಪುರಾಣ ಭಾಗವತ ಅಂತ ಇಜ್ಜೆ ಇಜ್ಜಿ ಅಕ್ಲ ಖಾಲಿ ಉಪನಿಷತ್ತು ಅದೇ ಅವಲ ಈಶಾ ಖೇನ ಕಥ ಅಂಚಿನ ಅಂಡ ಐಟ್ ಸ್ಪಷ್ಟವಾದ ಉಂಡ ಅಂಡ ಅಕ್ಲೆ ಐಟ್ ಉಲ್ಟ ಅರ್ಥ ಕೊಡ್ತಾನ ಅದೇ ಪ್ರಾಬ್ಲಮ್ ಆತೆ ಆಗ್ತದೆ ಉಲ್ಟ ಪಲ್ಟ ಅರ್ಥ ಕೊಡ್ತಾರೆ ಇನ್ನು ನಮ್ಮ ಕೇಂಡ ನಮ್ಮ ಡೂಮ್ ಈಗ ಮಾಯಾವಾದಿನ ಹಿಡಿದು ಕೇನರ ಒಂದು ಗೀತಡೆ ಪನ್ಪೇರ್ ಭಗವಂತ ಅದೇ ಆಕಲು ಮೂರ್ಖಿಯರು ಅಂಚದ ಮುಲ್ಪ ಮಾಯಾವಾದಿ ಈ ಪದನ್ ತಪ್ಪಾದ ಉಪಯೋಗಿಸವೆ ಜೀವಿ ಮಲಭಕ್ಷಕ ಪಂಜಿಯಾನಗಳ ಆರು ತನ್ನ ಲೀಲೆನೇನು ಸುಖಿಸೌಂದು ಉಲ್ಲೇರಂದು ಪನ್ಪೇರು ಇದು ಮಹಾ ಅಪಾಯಕಾರಿಯಾಯನ ವ್ಯಾಖ್ಯಾನ ವಾಸ್ತವವಾದ ಪರಮ ಪ್ರಭುವೇ ಪುರಾ ಜೀವಿಲನ ನಾಯಕ ಬೊಕ್ಕ ಪೋಷಕ ಆರ್ನ ಲೀಲೆಲು ಭೌತಿಕ ಚಟುವಟಿಕೆಲೆ ಅತೀತವಾದ ಮತ್ತೆ ನಮ್ಮ ಸಾಮಾನ್ಯವಾದ ಭಗವಂತ ವಾ ರೂಪಡ್ ಬತ್ತ ನಾವು ದಿವ್ಯನೇ ಅದೇ ನಮಗೆ ಪಂಜಿ ಪಣ್ಣಗ ಮಸ್ತ್ ಅನ್ಪ ಭಗವಂತ ವರಹ ರೂಪ ಮಂತ್ರವು ದಿವ್ಯವಾಯಿನ ರೂಪ ಅದೇ ಪಂಜಿದ ಅಂಚದ ಸುಮಾರು ಲೀಲೆ ಬರ್ತದೆ ಭಗವಂತನ
ಭಗವಂತನ ಅಂಚಿನ ಲೀಲೆಲೇನು ಜೀವಿಲು ನಾ ಬದ್ಧ ಚಟುವಟಿಕೆದ ಮಟ್ಟಿಗೆ ಒಯ್ಪೆರ ಒಂದು ಅದೇ ನಮ್ಮ ನೆಕ್ಕೈನ ನಿಮ್ಮಂತರ ದಯಪಣ ಭಗವಂತನ ಪೂರಳ ದಿವ್ಯ ತುಲೆ ನಮ್ಮ ಇನ್ನು ಕೇಂಡಂಡ ಕಲ್ತಂಡ ಈ ಭಾಗವತಂ ಭಗವದ್ಗೀತೆದ ಮುಖಾಂತರ ಭಗವಂತ ಪನ್ಪೇರು ನಮ್ಮ ಲಾಸ್ಟ್ ಜನ್ಮ ಭಗವದ್ಗೀತೆ ಸ್ಪಷ್ಟವಾದ ಪನ್ಪುನು 4ನೇ ಅಧ್ಯಾಯ 1ನೇ ಶ್ಲೋಕ ಮಾತಿರ್ಲ ನೆನಪುದಿ ಓಡಿ ಶ್ಲೋಕವೇ ಭಗವಂತ ಪನ್ಪೇರು ಯಾವ ನಮ್ಮ ಆಚಾರ್ಯರ ಪ್ರಭುಪಾದ್ ಅವ್ರ ಮಸ್ತ್ ಲೆಕ್ಚರ್ಡ್ ಈ ಶ್ಲೋಕ ಕೊಟ್ಟು ನಿಂತು ಏರು ಡೈಲಿ ಕ್ಲಾಸ್ ಬತ್ತಿಂಚ ಕೇಂಡಾಲ ಕಲ್ತಂಡಾಲ ದೇವೇರ್ನ ಈ ಶ್ರೇಷ್ಠತೆಯನ್ನು ದಿವ್ಯ ಭಗವಂತ ಪನ್ಪೇರು ಜನ್ಮ ಕರ್ಮ ಚ ಮೇ ದಿವ್ಯಂ ಅರ್ಜುನ ಎನ್ನ ಜನ್ಮ ಎನ್ನ ಕರ್ಮ ದಿವ್ಯವಾಯಿನ ಏವಂ ಯೋ ವೇತಿ ತತ್ವ ತಾಯಿನಿಯರು ಯಥಾರ್ಥವಾದ ತೆರಿಯೊಂದರಿಗೆ ಓಕೆ ಅಕ್ಲು ತೆರಿದು ಈ ದೇಹ ಬುಂಡ ಅದೇ ಒಂಜಿ ದಿನ ದೇಹ ಬಿಡೋಳೆ ಅಮ್ಮ ಒಂಜಿ ದಿನ ಸೈಪಾನಿ ಯಾಪ ನಮಗ್ ಗೊತ್ತಿಚ್ಚು ಅದೇ ಎನಿಬಡಿ ಕ್ಯಾನ್ ಬಿ ಎನಿ ಟೈಮ್ ಏರ್ ಯಾಪ ಒಳ್ಪಂಡ್ ಇತ್ತೆ ಅಂತೂ ಆಯುಷ್ಯದಂದು ಎಂಚೆಂಚ ಜನತು ಸೈಪ ಅದೇ ಅಂಜದ್ ಈ ದೇಹ ತ್ಯಾಗಂ ಅಂತಾನೆ ಹೇಳ್ಬೇಕು ಅದ್ರ ಮುಲ್ಪ ಕುಟುದ್ ಬರ್ತಿಜ ಕುಟುದ್ ಬರ್ತಿಜನ್ ದೂರ ಪೋಪೇರು ನೈತಿ ಮಾಮೇತಿ ಸೋ ಅರ್ಜುನ ಅಕ್ಲಿ ಎನ್ನ ನಿತ್ಯ ನಿವಾಸಕ್ಕೆ ಪಂಡ ಅಕ್ಲು ವೈಕುಂಠಗೆ ಪೋಪೇರಿಗೆ ದೇವರನ ಲೋಕಗೆ ಪೋಪೇರು ಪಂಡ ಇದು ಪ್ರಯೋಜನ ಉಂಡು ದೇವರನ ಬಗ್ಗೆ ಕೇನು ನೀಟು ಕಲ್ಪನೆ ಇಟ್ಟು ತಿಳಿಯುವ ನಮ್ಮ ಜೀವನ ಸಾರ್ಥಕ ಅವೇ ಅದಕ್ಕೋಸ್ಕರ ಪಂಡ ದೇವರನ ಬಗ್ಗೆ ಕೇನೋಡು ಕಲ್ಪೋಡು ಕ್ಲಾಸ್ಗಳು ಭಾಗವತಂ ಕೇನೋಡು ಭಗವದ್ಗೀತಾ ಬಯ್ಯಡ್ಲ ಕ್ಲಾಸ್ ಉಂಟದೆ ಬಯ್ಯಡ್ ನಮ್ಮೈತೆ ಡಿಟೇಲ್ ಚರ್ಚೆ ಮನ್ಪ ಸಾಹಿತ್ಯ ನಡೆದ ಬುಕ್ಕ ದಾದ ಭಗವಂತ ಪಂಪದು ಇತ್ತು ಡೀಟೇಲ್ ಆದ ಪಂಪೇರು ಇತ್ತು ವಿಷಯ ಉಂಡ ಮತ್ತೆ ನಮ್ಮ ತಿರಿಯೋಡ ಇನ್ ಕೇಂಡ ನಮ್ಮ ಜನ್ಮ ಸಾರ್ಥಕ ಅವೇ ಅಂಚದ ಇನ್ನು ನಮ್ಮ ಕಲ್ಪೇರು ಭಗವಂತವೇ ಪಂಪ ಪಂಡ ಏರು ತಿರಿಯೋನ್ ಬೇರಿಗೆ ಭಗವಂತನ ಅಕ್ಲು ಮಾತ್ರಗೆ ಪೂರಾ ಪಾಪ ಅರ್ದಲ ಬಿಡುಗಡ ಸರ್ವ ಪಾಪೈ ಪ್ರಮುಚ್ಚತೆ ಪಂಡ ಇಂಚ ತೆರಿಯೋಡು ಏರ ಮನಸ್ಸು ಬತ್ಲೆಕ್ ಪನ್ನೋನ್ ಅಂಚಿನ ಕಡೆ ನಮಕ್ ಏನಾರು ಬಲ್ಲಿ ಶಾಸ್ತ್ರದ ಮುಖಾಂತರ ಪನ್ಪೇರು ಶಾಸ್ತ್ರದ ಇಂಚಿನ ಪಂತೆರ ಐನೇ ತೆರಿಪಾದು ಕೊರ್ಪೇರು ಅಂಚಿನ ಗುರು ನೆಡ್ದು ಕಲ್ಪೋಡು ಯಮರಾಜರು ಕಥಾ ಉಪನಿಷತ್ತುಗಳು ಪನ್ಪೇರು ಅದೇ ಅಂಚಿನ ಕಡೆ ನಮ್ಮ ಕಲ್ತನ ನಮ್ಮ ಉದ್ಧಾರ ಅಯೋಗ್ಯರ ಕಲ್ಪೆರ ಬಲ್ಲಿ ಪನ್ಪೇರಿ ಮಾಯಾವಾದಿ ಕೆಲವರು ಅದೇ ಅಕ್ಲ ಮನಸ್ಸು ಬತ್ಲೆಕನೆ ಪನ್ಕೊಂಡು ಶಾಸ್ತ್ರ ಪ್ರಮಾಣಗೆ ತೊಂದು ಅದೇ ಶಾಸ್ತ್ರ ಓಲೆ ಇಂಚಿನ ಪಂತರ ಆ ಪಾತ್ರ ಇಜ್ಜಕಲ್ಲ ಅವು ಅಂಚ ಇಂಚ ನಾಲ್ ಬಡ ಮಂತಿರ ಅಂಚಿನಗಳು ನಮ್ಮ ಕಲ್ಪನೆ ಬಂದು ಶಾಸ್ತ್ರ ನಮಕ್ ಮೈನ್ ಪ್ರಮಾಣ ದಯಪಂಡ ಶಾಸ್ತ್ರ ಪ್ರಮಾಣ ಎತ್ತೊಂಡನೆ ನಮ್ಮ ಜೀವನ ಮಿತ್ತು ಬರ್ತದೆ ಶಾಸ್ತ್ರ ನೇರ್ ತ್ಯಾಗ ಮನ್ಪೇರು ಉಂಡತೆ ದಯಪಂಡ ಇಜಿನ್ ನಮ್ಮ ಮೋಸನೆ ಪೋಪ ಮೂಲ ಎತ್ತೋ ಜನ ನಮ್ಮನ್ ಮಂಗೆ ಮನ್ಪೋ ಅದೇ ಎತ್ತೋ ಜನ ಅಂಚೆ ಎತ್ತೋ ಜನ ಮೋಸ ಪೋಪ ನಾನು ಕೆಲವರು ಕುಂಕುಮ ಕೊರ್ಪೇರು ಬೊಣ್ಯ ಕೊರ್ಪೇರು ಅಂಚಿನ ಪವಾಡಗೆ ಇಂಚಿನ ಪವಾಡ ದಾಲೆ ಪವಾಡಲ್ಲಿ ಇದ್ದಿದ್ದು ದಾಲೆಂಚ್ ನಮ್ಮನ್ ಮಂಗೆ ಬಂತು ಎತ್ತೋ ಜನ ಮೋಸ ಹೋಗ್ತಾ ಇದೇ ನಮ್ಮ ಅರ್ಥ ಉಂಟು ಅಂಚದ ಮುಂಪ ಪನ್ಪೇರು ನು ಮಹಾ ಅಪಾಯಕಾರಿ ಆಯ್ನ ವ್ಯಾಖ್ಯಾನ ವಾಸ್ತವವಾದ ಪರಮ ಪ್ರಭುವೆ ಪುರಾ ಜೀವಿಲ ನಾಯಕ ಬೊಕ್ಕ ಪೋಷಕ ಅಂಚದ ಆರ್ನ ಲೀಲೆ ಭೌತಿಕ ಚಟುವಟಿಕೆ ಅತೀತವಾದುಂಡು ಭಗವಂತನ ಅಂಚಿನ ಲೀಲೆಲೇನು ಜೀವಿಲನ ಬದ್ಧ ಚಟುವಟಿಕೆ ಮಟ್ಟಗ ಪಂಡ ಒಯ್ಪೆರ ಹಾಕುದು ಬದ್ಧ ಜೀವನ ಭೌತಿಕ ಶಕ್ತಿದ ಸೆರೆದಂಚೆನೆ ಜೀವಿ ನಿಜವಾದ್ಲ ಇಪ್ಪುಯೇ ಅಣ ಭೌತಿಕ ಶಕ್ತಿ ಇಂಚಿನನೆ ನಿರ್ದೇಶಿಸಂಡಲ ಬದ್ಧಾತ್ಮೆ ಐನ್ ಮನ್ಪೆ ಅಂಚದ ಆಯಗ್ ಹೊಣೆಗಾರಿಕೆ ಇಪ್ಪುಜಿ ಆಯೆ ಕೇವಲ ಕ್ರಿಯೆಗೆ ಸಾಕ್ಷಿಯಾದುಪ್ಪೆ ಅಂಡ ಕೃಷ್ಣನ ಶಾಶ್ವತ ಸಂಬಂಧದ ದ್ರೋಹ ಬಗೆನ ಕಾರಣಡ್ದು ಈ ರೀತಿ ವರ್ತಿಸವನ ಒತ್ತಾಯಗ ಆಯ ಒಳಗಾಪು ಅಂಚಾಯ್ನೆಡ್ದವರ ತನ್ನ ಭೌತಿಕ ಶಕ್ತಿರದ ಮಾಯೆ ಅತಿ ದುಸ್ತರವಾದ ಬಲಿಷ್ಠವಾದುಂಡು ಪಂಡದು ಕೃಷ್ಣ ಭಗವದ್ಗೀತೆ ಪಂಪು ಏರಿಗ್ ನೆನಪುಂಡು ಶ್ಲೋಕ ಏರ್ ಪನ್ಪರು ವಾ ಅಧ್ಯಯನ ಬರ್ಪುಂಡು ಭಗವಂತ ಪನ್ಪೇರಿ ಎನ್ನ ಮಾಯಾಶಕ್ತಿ ಬಾರಿ ಬಂಗ ಅಂತ ಐನು ಮೀರುಣ ಅತಿ ದುಸ್ತರವಾದ ಬಲಿಷ್ಠವಾದ ಪಂಪು ಇಲ್ಲೇನು ಓದ್ವೆ
ಅಂಚಾಯ್ನ ಇದ್ದವರ ತನ್ನ ಭೌತಿಕ ಶಕ್ತಿರ್ದ ಮಾಯೆ ಅತಿ ದುಸ್ತರವಾದ ಬಲಿಷ್ಠವಾದುಂಡು ಪಂಡದು ಕೃಷ್ಣ ಭಗವದ್ಗೀತೆಡ್ ಪನ್ಪೇರು ವಾ ಶ್ಲೋಕಡ್ ಪನ್ಪೇರು. ಸವಿತಾ ಅನಿತಾ ಮಾತಾಜಿ ಸವಿತಾ ಮಾತಾಜಿ ಪನ್ಪೇರು. ವೆರಿ ಗುಡ್. ಅದೇ 7ನೇ ಅಧ್ಯಾಯದ 14ನೇ ಶ್ಲೋಕಡ್ ಭಗವಂತ ಪನ್ಪೇರು. ಏನ ಮಾಯಾಶಕ್ತಿ ಇರ್ದು ಪಿದೈ ಬರ್ಪನ ಭಾರಿ ಮಗು ಮಮ ಮಾಯ ದುರತ್ಯಯ ಪಣ ವೆರಿ ಡಿಫಿಕಲ್ಟ್. ಹೆಚ್ಚಿನಕ್ಲು ಮಾಯದ ನಿಟ್ಟು ವಶ ಆಗ್ತದೆ. ಮಾಯದ ಪಿದೈ ಬರ್ಪನ ಸುಲಭ ಇಚ್ಚು ಅಂಡ ಏರು ದೇವರಿಗೆ ಶರಣ ಆಪೇರು ఉండొచ్చు ಅಕ್ಲು ಮಾತ್ರ ದೇವರನ್ನ ಆಶ್ರಯ ಗೊತ್ತಿರ್ಬೋದು ಅಂಚಿನಕ್ಲು ಮಾತ್ರ ಮಾಯಾಶಕ್ತಿ ಪಿದೈ ಬರ ಸಾಧ್ಯ. ಈಗ ನಮ್ಮ ದೇವರನ್ನ ಆಶ್ರಯ ಗೊತ್ತು. ಆಂಡ ಜೀವಿ ಕೇವಲ ಕೃಷ್ಣನ ಸೇವೆನೆ ತನ್ನ ಸ್ವರೂಪ ಸ್ಥಿತಿ ಪನ್ಪುನೇನ ತಿರಿಯೋಡು ದೇವರನ್ನ ಸೇವೆ ಮನ್ಪುನ ಎನ್ನ ಧರ್ಮ. ಅದೇ ಓಳ ಶಾಶ್ವತತ್ತಿ ಜಗತ್ತು. ಅಂಚದೆ ಈ ತತ್ವಗ ಅನುಗುಣವಾದ ನಡಪೆರೆ ನಮ್ಮ ಪ್ರಯತ್ನ ಅನ್ಕೋದು. ಭಗವಂತ ಪನ ಮೂಲಕ ಆಚಾರ್ಯ ಪನ ನಮ್ಮ ಪ್ರಯತ್ನ ಅನ್ಕೋದು. ತುಲೆ ಪ್ರಯತ್ನನೇ ಅಂತಿದ್ದೀನಿ. ಅದೇ ಪಾಸ್ ಆವಡು ಎಕ್ಸಾಮ್ ಉಡು ಯಾನ ದಾಲಂ ಅನ್ಪೂಜು. ಅದೇ ಯಾನ ಪ್ರಯತ್ನನೇ ಅನ್ಪೂಜು ಪಾಸ್ ಆವಾ ಅಂಜದ್ ఆయన ನಮ್ಮ ತೆರೆಯೋನೋಡು ಆ ತತ್ವಗ ಅನುಗುಣವಾದ ನಡಪೆರೆ ಪ್ರಯತ್ನ ಅನ್ಕೊಡು. ಅಪ್ಪಗ ఆయన ಸ್ಥಿತಿ ಎಂಚ ಎತ್ತಂಡಲ್ಲ ಮಾಯದ ಪ್ರಭಾವ ಕೂಡಲೇ ಮಾಯಾಪು. ಭಗವದ್ಗೀತದ 7ನೇ ಅಧ್ಯಾಯ ಇದನ್ನು ಸ್ಪಷ್ಟವಾದ ಪನೆರಾಕನವೇ ಮಮ ಮಾಯ ದುರತ್ಯಯ ಮಾಮೇವ ಯೇ ಪ್ರಪದ್ಯಂತೆ ಮಾಯಾಮೇತಾಂ ತರಂತಿ. ಅಂಚದ ಅಸಹಾಯಕವಾದ ಅರೆಗ ಶರಣಾಂಡ ಕೊನೆನ ಕೃಷ್ಣ ವಹಿಸೊಂಡ್ಬೇಡ. ನಮ್ಮ ದೇವರ ನಮ್ಮ ರೆಸ್ಪಾನ್ಸಿಬಿಲಿಟಿಗೆ ತೊಂದ್ರೆ ಇಂಚ ಮಾಯದ ಪ್ರಭಾವ ಇಜಿಂದ ಬದ್ಧ ಜೀವನದ ನಿವಾರಣೆ ಹಾಕೊಂಡು ಅಂಚದ ಜೀವಾತ್ಮ ವಾಸ್ತವವಾದ ಸಚ್ಚಿದಾನಂದ ಅದೇ ನಮ್ಮ ಶಾಶ್ವತವಾಗಿದೆ. ಅದೇ ನಮಕ್ಕುಂಡತೆ ನಿಜವಾದ ಈ ಭೌತಿಕ ಜಗತ್ತರ ದಾಲ ಲೇನದೇನ ಇಸ್ ಪುರ ನಮ್ಮ ಕರ್ಮಗ ಅನುಸಾರ ಅದೇ ಶಾಶ್ವತ ಆನಂದಪೂರ್ಣ ಜ್ಞಾನಪೂರ್ಣ ಆದುಲ್ಲ. ಆಡ ಮಾಯದ ಹಿಡಿತಡ ಆಯ ನಿರಂತರ ಜನನ ಮರಣ ವ್ಯಾಧಿ ವೃದ್ಧಾಪ್ಯಡ್ ತೊಂದರೆ ಪಡುವೆ. ಹುಟ್ಟುನ ಸೈಪುನ ಸೀಕು ಬರ್ಪುನ ಪ್ರಾಯ ನೆಟ್ಟು ನಮ್ಮ ನರಲೊಂದು ಅಂದ್ರೆ ಭೌತಿಕ ಅಸ್ತಿತ್ವದ ಈ ಸ್ಥಿತಿರ್ದ ಗುಣ ಪಡೆಯರೆ ಕೃಷ್ಣ ಪ್ರಜ್ಞೆ ವರ್ಗಾಯಿಸೋನ್ನ ತೀವ್ರ ಆಸಕ್ತ ಅವಡು ಅಂಚ ಕೃಷ್ಣ ಪ್ರಜ್ಞೆನ ಆಸಕ್ತ ಅವಡು. ಐಟ ಆಸಕ್ತಿ ತೋಜಾವು. ಅದೇ ದೇವರನ ಬಗ್ಗೆ ಕಲ್ಪೋಡು ತೆರೆಯೋಡು ಎಡ್ಡೆಡ್ ಜಪ ಅನ್ಪೋಡು ಅದೇ ಅಂಚಿನ ನಮ್ಮ ಆಸಕ್ತ ಅವಡು. ಇಂಚ ಆಯನ ದೀರ್ಘ ಸಂಕಟ ಕಷ್ಟ ಇಜ್ಜನೆ ಉಪಶಮನ ಆಗ್ತದೆ. ಅಲ್ಲ ಪ್ರಾಬ್ಲಮ್ ಆಯ ಸುಲಭವಾದ ఆయన ಕಷ್ಟ ದೂರ ನೆಟ್ಟ ಆಸಕ್ತಿ ಆಯಂಡ ಆಯ ದೂರ ಅಂಚದ ಸಾರಾಂಶ ಎಂಚಿನ ಪಣ ಭೌತಿಕ ಪ್ರಕೃತಿದ ಅನುರಾಗದ ಬದ್ಧ ಆತ್ಮಗೂ ಕಷ್ಟ ಉಂಟಾಗ ಪಣ ಮೋಹ ಅನುರಾಗ ಆಸಕ್ತಿ ಇರದ ಆಯ್ಕೆ ಕಷ್ಟ ಆಗ ಆಸಕ್ತಿ ಇದ್ದಿನ ಕಷ್ಟ ಇದ್ದಿತ್ತು. ಕೃಷ್ಣ ಭಾಗವತ ಉದ್ಧವ್ ಗೀತೆ ಪಂತ ಆಶಾಹಿ ಪರಮಂ ದುಃಖಂ ನಿರಾಶಾಹಿ ಪರಮಂ ಸುಖಂ. ಈ ಅನುರಾಗನ ಭೌತಿಕ ವಿಷಯದ ಕೃಷ್ಣನ ಕಡೆಗೆ ವರ್ಗಾಯಿಸೋದು. ಅದೇ ಆ ಮೋಹ ಆಸಕ್ತಿ ನಮ್ಮ ಕೃಷ್ಣ ನಡೆ ಪಾಡು. ನೆಕ್ಸ್ಟ್ ಒಂಜಿ ಶ್ಲೋಕ ತುಕ್ಕವೆ 8ನೇ ಶ್ಲೋಕ ನೆಟ್ಟು ದಾದ ಪಂಪ ಮೂಜಿ ಸರಿ ಪಂಪೆ ನಮ್ಮ ರಿಪೀಟ್ ಮಾಡ್ತುವ ನೆಟ್ಟು ಅವೇನೆ ಪಂಪ. ಕಾರ್ಯಕಾರಣ ಕರ್ತೃತ್ವೇ ಕರಣಂ ಪ್ರಕೃತಿಂ ವಿದೋ ಭೋಕ್ತೃತ್ವೇ ಸುಖ ದುಃಖಾನಾಂ ಪುರುಷಂ ಪ್ರಕೃತೆ ಪರಂ. ಅದೇ ಇಂಚಿನನೇ ಒಂಜಿ ಶ್ಲೋಕ ಭಗವದ್ಗೀತೆ ಬರ್ಕೊಂಡು ಅದೇ ನೆನಪು ಗೊತ್ತು ಅಧ್ಯಾಯ ಬರ್ಕೊಂಡು ನೆನಕೊಂಡೆ ಪ್ರಕೃತಿ ರುಚ್ಯತೆಯನ್ನು ಪಂಚರಾಗ. ಹರೇ ಕೃಷ್ಣ. ಅದೇ ಅಂತು ವೆರಿ ಗುಡ್. ಅದೇ 13ನೇ ಅಧ್ಯಾಯ ಬಂತು ಅಲ್ಲೇ ಅದೇ ಅರ್ಥ ಬಂತು. ಭಾಗವತಂ ಭಗವದ್ಗೀತೆ ಇಂಪಾರ್ಟೆಂಟ್. ಕಾರ್ಯಕಾರಣ ಕರ್ತೃತ್ವೇ ಕರಣಂ ಪ್ರಕೃತಂ ವಿದೋ ಭೋಕ್ತೃತ್ವೇ ಸುಖ ದುಃಖಾನಾಂ ಪುರುಷಂ ಪ್ರಕೃತೆ ಪರಂ. ನಾನವರ ಪಂಪೆ ಬೊಕ್ಕನ ಮಾತೆರ್ಲ ಈ ಶ್ಲೋಕ ರಿಪೀಟ್ ಮನ್ಪುಗ ಅವೇ ಆಲ್ಮೋಸ್ಟ್ ಭಗವದ್ಗೀತೆಯಲ್ಲಿ ಈ ವಿಷಯ ಬರ್ತದೆ. ಅದೇ
ಮುಂಚಿನಾನೆ ಒಂಚೂರು ಚೇಂಜಸ್ ಉಂಡ ಅದೇ ಶ್ಲೋಕಡ್ ಸೇಮ್ ಆಲ್ಮೋಸ್ಟ್. ಕಾರ್ಯಕಾರಣ ಕರ್ತೃತ್ವೇ ಕರಣಂ ಪ್ರಕೃತಂ ವಿದು ಭೋಕ್ತೃತ್ವೇ ಸುಖ ದುಃಖಾನಾಂ ಪ್ರಕೃತೆ ಪುರುಷಂ ಪ್ರಕೃತೆ ಪರಂ. ಮಾತೆಲ್ಲ ಶ್ಲೋಕ ಬಂದಿವೆ. ಹರೇ ಕೃಷ್ಣ. ಕಾರ್ಯಕಾರಣ ಕರ್ತೃತ್ವೇ ಕಾರಣಂ ಪ್ರಕೃತಂ ವಿದು ದ್ವೇ ಸುಖ ದುಃಖಾನಾಂ ಪುರುಷಂ ಪ್ರಕೃತೆ ಪರಂ. ಕಾರ್ಯಕಾರಣ ಕಾರಣಂ ಪ್ರಕೃತಿಂ ವಿದು ಪುರುಷಂ ಪ್ರಕೃತೆ ಜ್ಞಾನಂ ಪುರುಷಂ ಪ್ರಕೃತೆ ಪರಂ. ಕಾರ್ಯಕಾರಣ ಕರ್ತೃತ್ವೇ ಕಾರಣಂ ಪ್ರಕೃತಂ ಪ್ರಕೃತೆ ಪುರುಷಂ ಪ್ರಕೃತೆ ಪರಂ. ಕಾರ್ಯಕಾರಣ ಕರ್ತೃತ್ವೇ ಕಾರಣಂ ಪ್ರಕೃತಿಂ ವಿದು ಸುಖ ದುಃಖಾನಾಂ ಪುರುಷಂ ಪ್ರಕೃತೆ ಪರಂ. ಭೋಕ್ತೃತ್ವೇ ಸುಖ ಕಾರಣ ಹರೇ ಕೃಷ್ಣ. ಅದೇ ಬಾರಿ ಪೂರ್ವದ ಶ್ಲೋಕ. ಅದೇ ಕೆಲವರು ಶ್ಲೋಕ ಪನ್ನೆರಡು ಅವಧಾಯ ಪಂಡ ಭಗವದ್ಗೀತೆ ಬರ್ತಾನೆ. ಕಾರ್ಯಕಾರಣ ಕರ್ತೃತ್ವೇ ಕರಣಂ ಪ್ರಕೃತಂ ವಿದು ಭೋಕ್ತೃತ್ವೇ ಸುಖ ದುಃಖಾನಾಂ ಪುರುಷಂ ಪ್ರಕೃತೆ ಪರಂ. ಕಾರ್ಯ ಪಂಡ ಶರೀರ, ಕರಣ ಪಂಡ ಇಂದ್ರಿಯ, ಕರ್ತೃತ್ವೇ ದೈವದ ಬಗ್ಗೆ, ಕರಣಂ ಕಾರಣವಾದ ಪ್ರಕೃತಿನ ವಿದು ವಿದ್ವಾಂಸರು ತೆರೆಯೊಂದೇರು, ಭೋಕ್ತೃತ್ವೇ ಅನುಭವದ ವಿಷಯಡ್, ಸುಖನ ದುಃಖಾನ ಅಂಚನೆ ದುಃಖದ, ಪುರುಷಂ ಚೇತನಾತ್ಮನ ಪ್ರಕೃತಿಗೆ ಪರಂ ಅತೀತ ಪಂಡ. ಅಂಚದ ಭೌತಿಕ ಪ್ರಕೃತಿ ಬದ್ಧಾತ್ಮನ ಭೌತಿಕ ಶರೀರ ಇಂದ್ರಿಯೋಳು ಬೊಕ ಇಂದ್ರಿಯದ ಅಧಿದೇವತೆ ನಕ್ಲೆಗೆ ಕಾರಣವಾದುಂಡು. ಇದನ್ನು ವಿದ್ವಾಂಸರು ತಿರಿದೇರು. ಪ್ರಕೃತಿಗೆ ಅತೀತ ಆದುಪ್ಪುನ ಆತ್ಮನ ಸುಖ ದುಃಖದ ಭಾವನೆಗೆ ಸ್ವತಃ ಚೇತನಾತ್ಮಲೇ ಕಾರಣ. ನಮ್ಮ ದುಃಖಗ ನಮ್ಮನೆ ಕಾರಣ. ಅವೇನು ಭಗವದ್ಗೀತೆಲ್ಲ ಬರ್ಕೊಂಡು ಪಂಡೇರ ಓ ಶ್ಲೋಕ ಗೊತ್ತುಂಡೆ ನುವೇ ಶ್ಲೋಕ ಮಾತಾಜಿ ಪಂಡೇರ ಒಂಜಿ ಮಿಸ್ಸಿಂಗ್ ಆಣ ಮಾತಾಜಿ ಸವಿತಾ ಮಾತಾಜಿ ಪಂಡೇರ 13:22 ಮತ್ತು 21 ಅವೇ 13ನೇ ಅಧ್ಯಾಯದ 21ನೇ ಶ್ಲೋಕಡ್ ನುವೇ ಆಲ್ಮೋಸ್ಟ್ ತುಲೆ ನಮ್ಮ ರಿಸೈಟ್ ಮನ್ಕುನಾನೆ ನಮಗ್ ಗೊತ್ತಾ ಆಚಾರ್ಯಗಳ ತೋಜಿನತೆ ಅದೇ ತುಲೆ ಶ್ಲೋಕ ತುಲೆ ಎಂಚ ಕನೆಕ್ಷನ್ ಅವೇ ಐಕೋಸ್ಕರ ಪನ್ಕು ನಮ್ಮ ಎಡ್ಡೆಡ್ ಅಧ್ಯಯನ ಮಂತಿತ್ತನ ಅಂಡರ್ಸ್ಟ್ಯಾಂಡ್ ಮಂತಿತ್ತಂದ ನಮಗ್ ಗೊತ್ತಾ ಇಂಚ ಶಾಸ್ತ್ರದ ಕನೆಕ್ಷನ್ ಇಂಚ ಅದೇ ಸೇಮ್ ಆಲ್ಮೋಸ್ಟ್ ಚೂರ್ ಚೇಂಜಸ್ ಆಗ್ತದೆ. ಕಾರ್ಯಕಾರಣ ಕರ್ತೃತ್ವೇ ಹೇತು ಪ್ರಕೃತಿರುಚ್ಯತೆ ಪುರುಷ ಸುಖ ದುಃಖಾನ ಭೋಕ್ತೃತ್ವೇ ಹೇತುರುಚ್ಯತೆ. ಚೂರ್ ಎಲ್ಲೇ ಡಿಫರೆನ್ಸ್ ಫಸ್ಟ್ ಇಡ್ಲ ಸೆಕೆಂಡ್ ಆಲ್ಮೋಸ್ಟ್ ಸೇಮ್ ಅಥವಾ ಅಂಚದ ಪುರಾ ಹೈಕ ಕಾರ್ಯಕಾರಣ ಪ್ರಕೃತಿ ಪನರಾತನ ಅಂಚದ ಈ ಪ್ರಪಂಚ ಪುರಾ ಬಗೆತ ಸುಖ ದುಃಖ ಅಲ್ಲಿಗೆ ನಮನೇ ಕಾರಣ ಅವೇನೇ ಈ ಭಾಗವತಲ ಪಂಪನು ಅವೇ ಭಾಗವತ ಪಂಡ ಮುಲ್ಪೊಂಡತೆ ಸಾಂಖ್ಯ ತತ್ವಜ್ಞಾನ ಕೊರುಂದು ನಮ್ಮ ದುಃಖಕ್ಕೆ ಬೇತೆ ಇರ್ಲತ್ತು ನಮ್ಮನೆ ಕಾರಣ ನಮ್ಮ ಪ್ರಜ್ಞೆ ಅಂಡರ್ಸ್ಟ್ಯಾಂಡ್ ಮಾಡ್ಕೊಳತ್ತೆ ತೆರಿಂದ ಭಗವಂತ ಇಂಜಿನ ಪನುಂಗ್ಲ ಅಂಡರ್ಸ್ಟ್ಯಾಂಡ್ ಮಂತ್ ನಮ್ಮ ಜೀವನ ಅಪ್ಲೈ ಮಂತ್ ನಮ್ ಪೂರಾ ದುಃಖರ್ಲ ಅಂತಿದ್ರು ಭೌತಿಕ ಪ್ರಕೃತಿ ಬದ್ಧಾತ್ಮನ ಭೌತಿಕ ಶರೀರ ಇಂದ್ರಿಯದ ಅಧಿದೇವತೆ ನಕ್ಲೆ ಕಾರಣ ಅದು ಅಂಚದ್ ಇದೇನು ವಿದ್ವಾಂಸರು ತೆರೆಯೊಂದೇರ ಪ್ರಕೃತಿಗ ಅತೀತ ಆದುಪ್ಪುನ ಆತ್ಮನ ಸುಖ ದುಃಖದ ಸ್ವತಃ ಜೀವಾತ್ಮನೇ ಕಾರಣ ಆಗಿಲ್ಲ ನಮ್ಮ ಸುಖ ದುಃಖ ನಮ್ಮನೆ ಕಾರಣ ಅಂಚ ಪ್ರಭುಪಾದ ಮುಲ್ಪ ಪನ್ಪೇರು ನಮಕ್ ಭಗವಂತ ಈ ಭೌತ ಜಗತ್ತಿಗ ಜತ್ ಬನ್ನಗ ಆತ್ಮ ಮಾಯೆಯ ಅದೇ ಭಗವದ್ಗೀತೆ ಪನ್ಪೇರು 4ನೇ ಅಧ್ಯಾಯ ಸಂಭವಾಮಿ ಆತ್ಮ ಮಾಯೆಯ ಪನ್ನ ಆರ್ನ ಶಕ್ತಿರ್ದ ಒರಿಯ ವ್ಯಕ್ತಿ ನಂಚಿನ ಬರ್ಪೇರು ಪಂಡದ ಭಗವದ್ಗೀತೆ ಪನ್ಪೇರು 4ನೇ ಅಧ್ಯಾಯ
ಭಗವಂತ ಸ್ಪಷ್ಟವಾಗಿ ಅಂತಾರೆ ಅಜೋಪಿ ಸನ್ ಅವ್ಯಯಾತ್ಮ ಭೂತಾನ ಈಶ್ವರೋಪಿ ಸನ್ ಪ್ರಕೃತಿ ಸ್ವಾಮಧಿಷ್ಠಾಯ ಸಂಭವಾಮಿ ಆತ್ಮ ಮಾಯೆಯ ಭಗವದ್ಗೀತೆ ರವಿ ವಿಷಯನ್ ಪ್ರಭುಪಾದ ಪನ್ನುಗಳು ವಾ ವರಿಷ್ಠ ಶಕ್ತಿದ ಒತ್ತಾಯಲ ಆರ್ನ ಮಿತ್ತು ಯಾರು ಆರ್ನ ಇತ್ತೆ ನಮ್ಮ ಪುಟ್ಟುನೆ ನಮ್ಮ ಕರ್ಮಗನುಸಾರವಾಗಿ ಅವೇ ದೇವರ ಅಂಚತ್ ಆರು ಓಳು ಬೋಳು ಅವಳು ಆರ ಇಚ್ಛೆಗೆ ಅನುಸಾರವಾದ ಬರಲಿ ನಮಕಂಚ ಆಪ್ಷನ್ ಇಚ್ಛೆ ಮತ್ತೆ ನಮ್ಮ ಕರ್ಮಣ ದೈವ ನೇತ್ರೇನು ಅಂಚ ಬರ್ ಭಗವಂತ ಓಳು ಬೋರ್ಡ್ ಅಂತ ಆರ್ನ ಇಚ್ಛೆ ಹರಿವಂಶ ಪುರಾಣ ಅಡ್ಲ ಈ ಚರ್ಚೆ ಬರ್ಕೊಂಡು ಭಗವಂತ ಅವತಾರ ಮಂತು ಬರ ಪಂಪೇರು ದೇವತನಕಲ್ ಮತ ಬೇಡು ಬರ್ಪೆನ್ ಪಂಪೇರು ಈಗ ಭಗವಂತ ಏನ್ ಬೇರೆ ಬ್ರಹ್ಮಾಜಿಡ ಯಾನ್ ಒಲ್ಪ ಅವತಾರ ಮಂತು ಹೊರಡು ಐಕು ಪಂಪೇರು ವಸು ಸುತಪ ಪ್ರಶ್ನಿ ಅಂಚದ ಅದಿತಿ ಕಶ್ಯಪ ಮೆಕ್ಲು ಸುಮಾರು 2-3 ಜನ್ಮಾಡು ಇರೇನೇ ಮಗೆ ಆದ ಪಡೆಯೋಡು ಭಯಂಕರ ತಪಸ್ಸೆ ಬಂದ್ರು ಅಂಚದ ಇತ್ತೆ ಅಕ್ಲೆ ವಸುದೇವ ದೇವಕಿ ಯಾರಾದ ಪುಟುಲ್ ಬೈದರು ಈ ಅಕ್ಳ ಅಲ್ಪ ಅವತಾರ ಮಂತು ಬರೋದು ಪಣ ಭಗವಂತ ಗೊತ್ತು ನಾಂಡಲ ಬ್ರಹ್ಮಾಜಿನ ಮೂಲಕ ಬರಡ್ ಪಾತೆರ ಪಣದ ಅರ್ಪಂತು ಹರಿವಂಶ ಪುರಾಣ ವರ್ಣನೆ ಬಂತು ಈ ವಿಷಯ ಅಂಚದ ಭಗವಂತ ಓಲ ಫೋರ್ಸ್ಫುಲಿ ಆದತ್ ಅದೇ ನಮ್ಮ ಅಂಡ ಪುಟ್ಟೋಡೆ ನಮಕು ಚಾನ್ಸ್ ಇಚ್ಚು ಒಲ್ಪ ಬರ್ಪೆ ಇಂಚ ಬರ್ಪ ನಮ್ಮ ಕರ್ಮಗ ಅನುಸಾರ ಅಂಚದ ಆರು ಸ್ವ ಇಚ್ಛೆ ಹಿಡ್ದು ಬರ್ಪೇರು ಇದೇನ ಆರ್ನ ಲೀಲೆ ಪಂಡದ ಲೆಪ್ಪೋಲಿ ಆಡ ಪ್ರಕೃತಿದ ಮೂಜಿ ಗುಣತ್ತ ಆಧೀನಡ್ ಬದ್ಧಾತ್ಮ ನಿಶ್ಚಿತ ರೂಪದ ಶರೀರ ಒಕ್ಕ ಇಂದ್ರಿಯಲೇನ ಹೊಂದರೆ ಒತ್ತಾಯ ಒಳಗಾಪೆ ಪಂಡದ ಮುಲ್ಪ ಸ್ಪಷ್ಟವಾದ ಪಂತೆ ನಮ್ಮ ಒತ್ತಾಯ ಬರ್ಪನು ಫೋರ್ಸ್ಫುಲಿ ನಮ್ಮ ಕರ್ಮಗ ಅನುಸಾರ ಪುಟ್ಟದ್ ಬರೋಡೆ ಅಂಚದ ಆರ್ನ ಸ್ವಂತ ಆಯ್ಕೆ ಹಿಡ್ದು ಆ ಶರೀರನ ಹೊಂದಿಜೆರ ಆನ ಬದ್ಧಾತ್ಮಗ ಮುಕ್ತ ಆಯ್ಕೆದ ಅವಕಾಶ ಇಜ್ಜಿ ಆಯನ ಕರ್ಮಾನುಸಾರ ನಿಶ್ಚಿತ ಮಾದರಿದ ದೇಹನಾಯೆ ಒತ್ತುನುಡೆ ಕರ್ಮಣ ದೈವ ನೇತ್ರೇಣ ಜಂತುರ್ದೇಹ ಪಪತ್ತಯೇ ಅಂಚ ಬರ್ತನೆ ಆಂಡ ಸುಖ ಬೊಕ್ಕ ದುಃಖದ ಅಂಚನೆ ದೈಹಿಕ ಪ್ರತಿಕ್ರಿಯೆಲೇನ ಅನುಭವಿಸನಾಗ ಐಕ ಕಾರಣ ಸ್ವಯಂ ಚೇತನಾತ್ಮನೆ ಪಂಡು ತಿರಿಯೋನೋಡು ಚೇತನಾತ್ಮ ಅಪೇಕ್ಷಿಸಂಡ ಕೃಷ್ಣ ಸೇವೆನ ಆಯ್ಕೆ ಮಂತೊಂದು ಬದ್ಧ ಜೀವನದ ಈ ದ್ವಂದ್ವಲೇನು ಬದಲಾಯಿಸೋನುಲಿ ಅಂಚ ಜೀವಿಯೇ ತನ್ನ ದುಃಖದ ಕಾರಣ ಅದು ನಮ್ಮ ಸುಖ ದುಃಖ ನವನೇ ಕಾರಣ ಆಂಡ ಆಯೆ ತನ್ನ ನಿತ್ಯ ಸುಖಗ ಕಾರಣವೇ ಅವೇ ಇಂಚ ಆಯ್ ಕೃಷ್ಣ ಪ್ರಜ್ಞೆಡು ತೊಡಗುನ ಅಪೇಕ್ಷಿಸನ ಅಂಚ ನಮ್ಮ ಇಚ್ಛೆ ಬಂತು ಅದೇ ಭಕ್ತಿ ಮನ್ಕೊಡು ಮತ್ತೆ ದೇವರನ ಧಾಮಗ ಇಚ್ಛೆ ನಾವು ಅನ್ಕೊಡು ಅಂಚ ನಮ್ಮ ಸುಖಟ್ಟು ಬರಲಿ ಜೀವನ ಭಗವಂತನ ಆಧ್ಯಾತ್ಮಿಕ ಶಕ್ತಿ ಆಯ್ನ ಅಂತರಂಗ ಶಕ್ತಿ ಆಯ್ಗ ಒಂಜಿ ಸೂಕ್ತವಾಯ್ನ ಶರೀರ ಅಂತ ಅದೇ ಆಧ್ಯಾತ್ಮಿಕ ಶರೀರ ಕೊಡ್ಕೊಂಡು ಆ ಇಂದ್ರಿಯದ ತೃಪ್ತಿನ ಅಪೇಕ್ಷಿಸನಗ ಒಂಜಿ ಭೌತಿಕ ಶರೀರ ತಿಕ್ಕೊಂಡು ಅಂಚ ಆಧ್ಯಾತ್ಮಿಕ ಶರೀರ ಇದಿನ ಭೌತಿಕ ಶರೀರ ಮುಕ್ತ ಆಯ್ಕೆದ ಅವನ ಆದುಂಡು ಆಯನ ಆದುಂಡು ಅಂಚದ ಆಂಡ ವರ ಶರೀರನ ಒತ್ತೊನ್ನ ಮಿತ್ತು ಸುಖ ಈಜಿನ ದುಃಖದ ಪರಿಣಾಮನ ಅನುಭವಿಸನಿ ಶರೀರ ತಿಕ್ಕದು ನನ್ನ ಕಷ್ಟ ಅನುಭವಿಸಿ ಭೌತಿಕ ಶರೀರ ನಮ್ಗೆ ತಿಕ್ಕುನೇ ಕಷ್ಟ ಇದ ಕಷ್ಟ ಅನುಭವಿಸಡ ಅಂಡ್ ನಮ್ಗೆ ಚಾಯ್ಸ್ ಉಂಟು ಮನುಷ್ಯ ಜನ್ಮ ನೆಕ್ಸ್ಟ್ ಅಂಚದ ಜೀವಿ ಪಂಜಿದ ದೇಹನ ಸ್ವೀಕರಿಸದ ಪಂಡ ಆಯನ ಲೀಲೆಯನ್ನು ಭೋಗಿಸವೇ ಪಂಡದ ಮಾಯಾವಾದಿ ದಾರ್ಶನಿಕರು ಪ್ರತಿಪಾದನೆ ಆದುಂಡು ಆಂಡ ಈ ವಾದ ಅಂಗೀಕಾರ ಅರ್ಹ ಅತ್ತು ದಾಯಪಂಡ ಲೀಲೆ ಪನ್ಪುನ ಭೋಗಗೋಸ್ಕರ ಸ್ವಂತ ಇಚ್ಛೆಡ್ದು ಆಯ್ನ ಆದುಂಡು ಅಂಚಾಯನ ಎರ್ದವರು ಈ ಅರ್ಥ ವಿವರಣೆ ಹೆಚ್ಚ ಸಾಧಿ ತಪ್ಪವನ ಅಂಚನೆ ಮಾಯಾವಾದಿ ನಕ್ಲ ಅಂಚನೆ ಪಂಡ ಅಂಚದ ದುಃಖ ಪಡೆರಿಗೆ ಒತ್ತಾಯ ಪೂರ್ವಕವಾದ ಒತ್ತೊನ್ನಗ ಅವು ಒಂಜಿ ಲೀಲೆ ಆಪುಜಿ ಭಗವಂತನ ಲೀಲೆ ಒಕ್ಕ ಜೀವಿನ ಕರ್ಮ ಫಲಲೇನ ಒತ್ತೊನ್ನ ಈ ರಡ್ಡುಲ ಸಮಾನ ಅಂತ ಭಗವಂತನ ಲೀಲೆ ಬದ್ಧ ಜೀವಿನ ಕರ್ಮ ಫಲಲೇನ ಒತ್ತೊನ್ನವು ಈ ರಡ್ಲ ಸಮಾನ ಭಗವಂತ ಆರ್ನ ಇಚ್ಛೆ ಹಿಡ್ದು ಬರ್ತದೆ ನಮ್ಮ ಫೋರ್ಸ್ಫುಲ್ಲಿ ಆದ್ ನಮ್ಮ ಬರೋಡೆ ನಮ್ಮ ಕರ್ಮಗ ಅನುಸಾರ ನಮ್ಮ ಲೀಲೆ ಅಂತ ಪನ್ಪುದು ನಮ್ಮ ಮಾಯದ ಲೀಲೆ ಅದೇ ಕರ್ಮಗ ಅನುಸಾರವಾದ ಬೈದ ಕಷ್ಟ ಅನುಭವಿಸೋ ಮತ್ತೆ ಅಣ್ಣ ನಮ್ಮ
ಚಾಯ್ಸ್ ಮಂತಂಡ ಇದು ಭಕ್ತಿ ಮನ್ಪುಡು ದೇವನ ದಹ ಮಾಡ್ಕೊಡು ನಿಮ್ಗೆ ಲಾಸ್ಟ್ ಲೈಫ್ ಆಗ ಬ್ಯಾಕ್ ಟು ಗಾಡ್ ಹೆಡ್ ನಮ್ಮ ಭಗವಂತನ ದಹ ಮಾಡ್ಕೊಡು ಎಂಚದ ಈತು ಮಾತ ಪನ್ಪೇರು ಪನ್ನೆರಡು ಬೊಕ್ಕ ದೇವತ್ತು ಕೆಲವು ಪ್ರಶ್ನೆಗಳು ಓಕೆ ಅವೇನ್ ನಮ್ಮ ನೆಕ್ಸ್ಟ್ ಕ್ಲಾಸ್